ನಮಸ್ಕಾರ. ಯಾನು ವರ್ಷ ಎಂ ಶೆಟ್ಟಿ ಜೇನಪೊಲಬುದ ಪರಪುಲೇಸುದ ಸೊನ್ಪನೆ ಎಗ್ಗೆಗು ನಿಕ್ಲೆನ್ ಮಾತ ಮೋಕೇಡು ಎದುಕೊನುವೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲೆನ ಸೇರಿಗೆಡು ಜೇನಪೊಲಬುದ ಪರಪು ದುಂಬತ್ತೊಂದುಂಡು. ಇನಿ ಈ ಪರಪುದ ಸೊನ್ಪನೆ ಎಗ್ಗೆ ತುಳುನಾಡದ ಭಾಷೆ, ಕಲೆ, ಸಂಸ್ಕೃತಿ, ಆಚಾರ ಇಚಾರಲು ನಂಬೊಲಿಗೆ ನಡವಳಿಕೆಲು ಉಂದೆನ್ ಮಾತ ತುಳುವೆರಡ ಪಟ್ಟಣೋಡು ಪನ್ಪುನ ಎಡ್ಡೆ ಉದ್ದೇಶದಿ ಒಂದು ಈ ಪರಪು ಸುರುವಾಂಡು. ಇನಿತ ಲೇಸಿಡು ಬ್ರಹ್ಮ ಬಲ್ಲಾಂಡಿ ಒಂಜಿ ಸಾಂಸ್ಕೃತಿಕ ಶಕ್ತಿ ಈ ಇಸಯದ ಮಿತ್ತು ಒಂಜಾತು ಗೇನದ ತಿರ್ಲನ್ನು ತೆರಿಯನೆರೆ ನಮ ಮಾತ ಈ ಕೊಂಡಿಡು ಸೇರೊಂದ ಸುರುಕು ಮಾತೆರೆಲ್ನ ಎದುಕೊನ್ನ ಪೊರ್ತು ಈ ಲೇಸಿದ ಗುರ್ಕಾರ್ಮೆನ್ ವಯಸ್ಸೊನ್ನಾರು ಡಾಕ್ಟರ್ ವಿಶ್ವನಾಥ ಪಿ, ಡೀನ್ ಸ್ನಾತಕೋತ್ತರ ವಿಭಾಗ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಉಜಿರೆ ಮೆರೆನು ಈ ಲೇಸಿಗು ಸಂಸ್ಥೆದ ಪರವಾದ ಮಾತ ತುಳುವ ಬಂಧುಲೆನ ಪರವಾದ ಅರ್ತಿ ಪಿರ್ತಿಡು ಎದುಕೊನುವೆ. ಇನಿತ ಲೇಸಿಡು ಗೇನದ ಪೊಲಬು ಕೊರ್ಪುನಾರು ಅಕ್ಷಯ ಆರ್ ಶೆಟ್ಟಿ, ಸಹಾಯಕ ಪ್ರಾಧ್ಯಾಪಕರು, ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜು ಅಡ್ಯಾರು ಮಂಗಳೂರು ಮೆರೆನು ಈ ಲೇಸಿಗು ಸಂಘ ಸಂಸ್ಥೆಲನ ಪರವಾದ ಮೋಕೇಡು ಎದುಕೊನುವೆ. ಇನಿತ ಲೇಸಿದ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀ ಕೇಶವ ನಾಯ್ಕ್, ಮುಖ್ಯ ಪಾಲಕರು, ಶ್ರೀ ಸಿದ್ಧಿವನ ಗುರುಕುಲ ಉಜಿರೆ ಮೆರೆನು ಈ ಲೇಸಿಗು ಅರ್ತಿ ಪಿರ್ತಿಡು ಎದುಕೊನುವೆ. ಈ ಲೇಸಿಡು ಮಾನಾದಿಗದ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀ ಪ್ರಕಾಶ ನಾರಾಯಣ ರಾವ್, ಕೃಷಿಕೇರು ಚಾರ್ಮಾಡಿ ಮೆರೆನು ಈ ಲೇಸಿಗು ದಿಂಜಿ ಉಡಲ್ಡು ಎದುಕೊನುವೆ. ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇರ್ಲಾ ಈ ಲೇಸಿಡು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಮಾತೆರ್ನಲ ಪರವಾದು ಮೋಕೇಡು ಎದುಕೊನುವೆ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚೆನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ಈ ಲೇಸಿದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಮೆರೆಲ್ನ ದಿಂಜಿ ಉಡಲ್ಡು ಎದುಕೊನುವೆ. ಇನಿತ ಎಗ್ಗೆದ ಸಂಯೋಜಕರಾಯಿನ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್ ಮೊಕ್ಲೆಲ್ನ ಮೋಕೇಡು ಎದುಕೊನುವೆ. ಅಂಚೆನೆ ಈ ಲೇಸಿಡು ಪಾಲ್ ಪಡೆಯೊಂದು ಪುನಃ ಮಾತಾ ತುಳುವ ಬಂದುಲೆಲ್ನ ಅರ್ತಿ ಪಿರ್ತಿಡು ಎದುಕೊನುವೆ. ಇತ್ತೆ ಈ ಲೇಸಿಡು ಗೇನದ ಪೊಲಬು ಕೊರಿಯರ ನಮ್ಮೊಟ್ಟಿಗೆ ಉಪ್ಪುನಾರು ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ ಮೆರೆದ್ದು ಬ್ರಹ್ಮ ಬಲ್ಲಾಂಡಿ ಒಂಜಿ ಸಾಂಸ್ಕೃತಿಕ ಶಕ್ತಿ ಈ ಇಸೆಯದ ಬಗೆಟ್ ಗೇನದ ಪೊಲಬು. ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ ಪೆರ್ರ ಮುಂಡೊಟ್ಟು ಗುತ್ತು ಈ ಸರ್ತಿದ SU ಪನಿಯಾಡಿ ಪ್ರಶಸ್ತಿ ಗೆಂದಿನ ಕಾದಂಬರಿಗಾರ್ತಿ. ಆರು ಈತ್ನೇಟ ಮಂತಿನ ಸಾಧನೆಲೆ ಅರನ ಪೆರ್ಮೆಲ ಅಂದು ಕುಡ್ಲ ಅಡ್ಯಾರ್ಡುಪ್ಪುನ ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಬೊಕ್ಕ ಮ್ಯಾನೇಜ್ಮೆಂಟ್ ಕಾಲೇಜಿಡು ಸಹಾಯಕ ಪ್ರಾಧ್ಯಾಪಕಿಯಾದಿತ್ತೊಂದು ಮಂಗಳ ಗಂಗೋತ್ರಿಡು ನಮ್ಮ ತುಳುನಾಡದ ಬಗೆಟ್ PhD ಸಂಶೋಧನೆಲ್ಲ ಮಂತೊಂದುಲ್ಲೇರು. ಅಂಚೆನೆ ಬಜ್ಪೆ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷದಿ ಆದಲ ಆಯ್ಕೆ ಆತೇರು. ಅಕ್ಷಯ ಶೆಟ್ರನ ವಿದ್ಯಾಭ್ಯಾಸ ಮೈಕ್ರೋಬಯಾಲಜಿಡು ವಿಜ್ಞಾನ ಪದವಿ, ಕನ್ನಡ ಸಾಹಿತ್ಯೋಡು MA ಸ್ನಾತಕೋತ್ತರ ಪದವಿಲ್ನ, ಮಾನವ ಸಂಪನ್ಮೂಲಡು MBA ಸ್ನಾತಕೋತ್ತರ ಪದವಿಲ್ನ ಪಡೆಯೊಂದಿನ ಅಕ್ಷಯ ಆರ್ ಶೆಟ್ರಿಗ್ ಬೇತೆ ಬೇತೆ ಉದ್ಯೋಗಡು ಸುಮಾರು ನಮೂನೆದ ಸಾಹಿತ್ಯ ಬೊಕ ಸಂಶೋಧನೆದ ಅನುಭವ ತಿಕ್ಕದನು. ಕಲ್ತಿ ಪೆಟ್ಟಿಗೆನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕನಕದಾಸ ಸಂಶೋಧನಾ ಕೇಂದ್ರಡು ಸಹಾಯಕ ಸಂಶೋಧಕಿಯಾದ ಅಂಚೆನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾನವ ಸಂಪನ್ಮೂಲ ಕೇಂದ್ರಡು ಸಂಪನ್ಮೂಲ ಸಿಬ್ಬಂದಿಯಾದ ಬೆನ್ನಿಬೆಂತೇರು. ಅಂಚೆನೆ ಸುಮಾರು ವರ್ಷ ಜಪಾನ್ದ ಕ್ಯೂಟೋ ಯೂನಿವರ್ಸಿಟಿದ ಪ್ರೊಫೆಸರ್ ಮಿಯೋ ಇಶಿನೊಟ್ಟುಗು ನಮ್ಮ ಜಿಲ್ಲೆದ ಜಾನಪದದ ಬದುಕುನ ತುಳಿಪು ಮಲ್ಪುನ ಕಜ್ಜೊಲ್ನ ಮಲ್ದೇರು. ಈ ಮಾತ ಅನುಭವಲೇನು ಗಲಸೊಂದು ಎಡ್ಡೆ ತೂಕದ ಬರವುದ ಬೆನ್ನಿಲ್ನ ಬೆಂತೇರು. ಮಂಗಳೂರು ಆಕಾಶವಾಣಿ ಕೇಂದ್ರೋಡು ರಡ್ಡು ಸರ್ತಿ ಕ್ಯಾಶುವಲ್ ಕಾಪಿ ಆದ್ಲ ಆಯ್ಕೆ ಆದ ಬೇಲೆ ಮಲ್ತದೇರು. ಅಕ್ಷಯ ಶೆಟ್ರನ ಬರವುದ ಬೆನ್ನಿ ಅರೆನ ಸುರೂತ ಕನ್ನಡ ಕವಿತೆಲೆದ ಕೋಪೆ ನನ್ನ ಹಾದಿ ಪನ್ಪಿ ಪುದರ್ಡ್ ಆರು ಕಲ್ಪಾರ್ತಿ ಆದುಪ್ಪುನಗನೆ ಜಾನಪದ ವಿಶ್ವವಿದ್ಯಾಲಯ ವಿಶ್ರಾಂತ ಕುಲಪತಿ ಪ್ರೊಫೆಸರ್ ಚಿನ್ನಪ್ಪ ಗೌಡ್ರೆನ ಮದಿಪು ಪ್ರಕಾಶನರ್ದು ಪ್ರಕಟ ಆತನು. ಅಂಚೆನೆ ಮುನಿಯಾಡಿ ಪ್ರಶಸ್ತಿ ಗೆಂದಿನ ದೆಂಗ ಕಾದಂಬರಿ ಬೆಂಗಳೂರುದ ಬಹುರೂಪಿ ಪ್ರಕಾಶನರ್ದು ಬೊಲ್ಪುಗು ಬರಿಯರೆ ಉಂಡು. ಆತೆ ಅತ್ತಂದೆ ಬೇತೆಲ ರಡ್ಡು ಬೂಕುಲು ಬೊಲ್ಪುಗು ಬೈದಂಡು ಪ್ರಶಸ್ತಿ ಬಲ್ಮೋನಲು. ಈ ವರ್ಷದ ತುಳುಕೂಟ ಉಡುಪಿಡ್ದು ಪನಿಯಾಡಿ ಪ್ರಶಸ್ತಿ ಬೇತೆಲ 4 ಪ್ರಶಸ್ತಿಲು ಆರ್ನ ಮಟ್ಟೆಲ್ ಸೇರ್ದಂಡು. ಸಾಹಿತ್ಯ ಕೃಷಿತ ಪಜ್ಜೆಲು ಕನ್ನಡ ಸಾಹಿತ್ಯ ಪರಿಷತ್ ಅಬ್ಬಕ್ಕ ಉತ್ಸವ
ರಾಜ್ಯ ಮಟ್ಟದ ಸಾಹಿತ್ಯ ಸಮ್ಮೇಳನಡು ಮಾತ್ರ ಅತ್ತಂದೆ ಅಂತಾರಾಷ್ಟ್ರೀಯ ಮಟ್ಟದ ಸಂಶೋಧನಾ ಸಮ್ಮೇಳನಡು ಬೇತೆ ಬೇತೆ ವಿಷಯದ ಮಿತ್ತು ಸಂಶೋಧನಾ ಪ್ರಬಂಧ ತಯಾರಿ ದುಂಬುದೀತಿನ ಬಿರ್ಸಾದಿಗೆಲ್ಲ ಆರ್ನವು ಇಂದುವೇ ನಮೂನೆಡು ಬೇತೆ ಬೇತೆ ವೇದಿಕೆಲೆಡು ಕವನ ಓದುದು ಕವನಲೆನು ಪುಗಾರ್ತೆ ಪಡೆಯಿನಾರು ಇಂಚ ಕವಿತೆ ಕತೆ ಕಾದಂಬರಿ ಅಧ್ಯಾಪನ ಸಂಶೋಧನೆ ಪನೊಂದು ಬೇತೆ ಬೇತೆ ನಿಲೆಟ್ ತನ್ನ ಚಾತಿರ್ಪುನು ಪರಡೊಂದು ಪುನಃ ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ ತನ್ನ ವೈಯಕ್ತಿಕ ಬದುಕುಡು ಬರವುದ ಬೆನ್ನಿಡು ಅಂಚೆನೆ ಸಾಮಾಜಿಕ ಬದುಕುಡು ಇಂಚ ಮೇರು ದುಂಬರಿಪಿ ಸಾದಿಲೆಡು ಮಾತ ನಮ್ಮ ತುಳುನಾರ್ದ ಮಣ್ಣದ ದೈವಲೆನ ಆಶೀರ್ವಾದ ಉಪ್ಪಡು ಪನ್ಪಿ ಎಡ್ಡೆಪ್ಪುನು ನಮ್ಮ ಮಾತಾ ತುಳುವೆರೆ ಲೆಕ್ಕಡು ಬಾಮಿಯೊಂದುಲ್ಲೆ. ಮ್ಯಾಮ್ ಇತ್ತೆ ಈರ್ನ ಸಮಯ ಮ್ಯಾಮ್. ಮಾತ ಮಲ್ಲ ಬಿನ್ನೆರೆಗ್ ಅಂಚನೆ ಗೇನದ ಕೋನೆಡು ಅಂಗಡು ಪಾಲು ಪಡೆವಂದುಪ್ಪಿನ ಮಾತೆರೆಗ್ಲ ಎನ್ನ ನಮಸ್ಕಾರ. ಇನ್ನು ನಿಕ್ಲೇನ ಮಾತನ್ನೆಲ್ಲ ಎದುರುಡು ಯಾನ್ ಎನ್ನ ಇಲ್ಲದ ದೈವದ ನಿಲೆಟ್ ಬ್ರಹ್ಮ ಬಲಾಂಡಿ ದೈವದ ಒಂಜಿ ಸಾಂಸ್ಕೃತಿಕ ಸ್ವರೂಪನ ಕಟದು ಕೊರ್ಪುನ ಪ್ರಯತ್ನ ಮಲ್ತೊಂದುಲ್ಲೆ. ಬಹುಶಃ ನಂಕ್ ಸಾಧಾರಣ ತುಳುವ ಮಣ್ಣದಕ್ಲೆಗ್ ತಿರಿದಿತ್ತಿನ ಒಂಜಿ ಕಾರಣಿಕದ ದೈವ ಬ್ರಹ್ಮ ಬಲಾಂಡಿ ಉಂಡಾಯಿ ಕಥೆನು ಸುರುಕು ಪಂಡಿದ್ ಐತ ಕಾರ್ಣಿಕದ ಊರುನು ಪಟ್ಟೊನ್ವೆ. ಪಾರ್ದನದ ನಿಲೆಟ್ ನಮಕ್ ಸಾಧಾರಣ ಮಾತ ದೈವೋಲೆನ ಕತೆಲ ನಂಕ್ ತಿಕ್ಕೊಂಡು ಸೊ ಬ್ರಹ್ಮಬಲಾಂಡಿ ಪಾರ್ದನನ ದಿ ಒಂದು ಪಾತ್ರ ನಿನ್ನಂಡ ಮಂಗಾರ ಪಂಡಿತದ ಕುಡ್ಲಾದ ಚಂದ್ರಶೇಖರ ಅರಸೇರ್ನ ಕಾಲೋಡು ಪಲ್ಗುಣಿ ಸುದೆತ ದಂಡದ ಮಿತ್ತುಪ್ಪುನ ಒಂಜಿ ದೋಣಿಂಜ ಗುತ್ತುಡು ಮಂತ್ರಿ ಆದಿತ್ತನರ್ ಸತ್ಯ ಬನ್ನಾರ್ ಬೊಕ್ಕ ಅರ್ನ ಬುಡಿದಿ ಲಕ್ಷ್ಮೀ ದೇವಿ ನೆಕ್ಲೆಗ್ ಜೋಕುಲಿಜ್ಜಿ ಪನ್ಪನ ಒಂಜಿ ಎತೆ ಇತ್ತಂಡ್ ಬಾಲೆ ಬೋಡುಂದು ತಿಕ್ಕಿ ದೇವರಿಗೆ ಪರಕೆ ಪನೊಂದಿತ್ತಾರೆ ಅಂಚ ನಾಡೂರ ನಾಗ ಬ್ರಹ್ಮಗ್ ವರ ಪರಕೆ ಕಟ್ಟುಂಡೇರು. ಇಂಚ ಬ್ರಹ್ಮಲೋಕಡ್ ಬ್ರಹ್ಮದೇವರ್ನ ಗಣಕ್ಲೆಡ್ ಒರಿಯಾಯ್ನ ಒಂಜಿ ಗಣಕು ಶಾಪೊರ್ದಾತ್ರ ಭೂಲೋಕಡ್ ಪುಟ್ಟುಲ ಅಂದ್ ಬ್ರಹ್ಮದೇವರು ಶಾಪ ಕೊಟ್ಪೇರು. ಇಂಚ ಬನ್ನಾರ್ ಒಂಜಿ ದಿನ ಸುದೆ ಬರಿಟ್ ಪೊಯ್ಯಡ್ ಪೋಂದಿಪ್ಪನಾಗ ಅರೆಗೊಂಜಿ ಪುರು ಬಾಲೆ ತಿಕ್ಕೊಂಡು ನಾಡೊಂದು ಪೋನಗ ತಿಕ್ಕಿ ಬಾಲೆ ನಾಡು ಒಂದು ಕುದರ್ದೀಪೇರು ಕಂಡನಿ ಬೊಡಿದಿ ಬಾರಿ ಕುಸೀಟೆ ನಾಡುನ ಅಪ್ಪೆ ಅಮ್ಮೆ ಆದ್ ಆಗ ವಿದ್ಯೆ ಬುದ್ಧಿ ಕೊಡ್ತು ಸಾಂಕ್ವೇರು ನಾಡ ದೋಣಿಂಜಡ ನಾಡು ಅಪ್ಪೆ ಅಮ್ಮೆರ್ನ ಕಣ್ಕಾಪುಡು ಪುರ್ಲುಡು ಉಲೆಪೇರು. ಚಂದ್ರಶೇಖರ ಅರಸೇರ್ನ ಮಂತ್ರಿಯಾಯಿನ ಸತ್ಯ ಬನ್ನಾರು ಅರನ ಸತ್ಯ ನಿಷ್ಠೆಗೆ ಕುದರ್ಬೋದಿತ್ತನಾರು. ಇನ್ನೇನೆ ತಡೆ ಒಂದಿನ ಬಹುಶಃ ಒಂಜಿ ರಾಜಕೀಯ ಪನ್ಪುನವು ಆ ಕಾಲೋಡ್ಲ ಈ ಕಾಲೋಡ್ಲ ಇತ್ತಿನವೆ ಮೇರೆ ನಾವು ಈ ಎಡ್ಡೆಪ್ಪುನು ತಡೆ ಒಂದಿನ ಅಲ್ಪದ ದಳವೈ ಅರೆನ್ ಮೋಸುಡು ಕೆರ್ಪವೆ ಕಂಡನ್ಯನ ಕಳೆ ಒಂದಿನ ಎತೆಟೆ ಬುಡ್ದಿ ಲಕ್ಷ್ಮಿ ಪ್ರಾಣತ್ಯಾಗ ಮಲ್ಪುವೆರು. ದೈವ ಭಕ್ತಿರಾಯಿನ ಅಪ್ಪೆ ಅಮ್ಮೆರೆನ ಇಂಚ ಅಪಮೃತ್ಯು ಅನಗ ನಾಡು ಐ ದೇವೆರ್ನ ದ್ವೇಷ ಅಪ್ಪಿ ಅಕ್ಲೇನ ಭಕ್ತಿಗೆ ದೇವಿರಿ ಕೊರ್ನಿ ದ್ವೇ ಪ್ರತಿಫಲನ ಪಂದ್ ಎನ್ನೊಂದು ನಾಡು ನಿಧಾನಗೂ ನಾಸ್ತಿಕೆ ಒಂದೇ ಪೊಪ್ಪೆ ಇಂಚ ಉಪ್ಪುನಗ ವರ ಮಂಗರದ ಅರಸೆರೆಗ್ ಅರನ ಸಂಬಲೆ ಪಂತಿನ ಪುಟ್ಟು ಪರಕೆನ್ನು ಕುರಿಯರೆ ವೇಣೂರ್ದ ಮಹಾಲಿಂಗೇಶ್ವರ ದೇವರ ನಡೆ ಪೋಯರೆಪ್ಪುಂಡು. ಪಾರ್ದನಡೆ ಮದವೂರು ಮಹಾಲಿಂಗೇಶ್ವರ ಅಂದುಂಡು ಬಹುಶಃ ಮಹಾದೇವ ಆದಿಪ್ಪು ಒಂದು ವಿದ್ವಾಂಸರು ಚರ್ಚೆ ಮನ್ಪೇರು. ಸೊ ಅರೆಗ್ ಬಂಗಾರದ ಬಾಲೆ ಬೊಳ್ಳಿದ ತೊಟ್ಟಿಲ್ ಅಂಚನೆ ಪುಂಡಿ ಪಣ್ಣವನು ಸಂದರೆ ತನ್ನೊಟ್ಟಿಗೆ ಏರಾಂಡ್ಲೊಂಜಿ ಜಕ್ಕಡ ಜವಣಿಯ ಬೋಡು ಒಂಜಿ ಗಟ್ಟಿದ ಜವಣಿಯಲ್ಲಿ ಎತ್ತೊಂದು ಬೋಡೊಂದು ಓಲೆ ಮಾಡಿನ ಮುಖಾಂತರ ನಾಡುನು ಲೆಪುಡಾವಿರು. ದೋಣಿಂಜ ಗುತ್ತುಡು ಎಲ್ಪ ಜೋಕ್ಲೆಗೆ ಸಾಧಕ ವಿದ್ಯೆ ಮಲ್ಲ ವಿದ್ಯೆನ ಕಲ್ಪವಂತಿನ ಸದರ್ನಾಡು ಓಲೆಡಿತ್ತಿನ ಒಕ್ಕಣದ ಲೆಕ್ಕನೆ ತುತ್ತಿ ಕುಂಟುಡೆ ಎರಮನೆಗೆ ಬರ್ಪೆ ಅರೆಸೇರು ವಿಷಯ ತೆರಿಪಾದಾನಗ ಮೇ ಒಂಜಿ ಪಾತೆರ ಪನ್ಪೆ ಓ ಪಾರ್ದನದ ಸಾಲಿಂಚೊಂಡು ಯಾನಾಂಡ ಬರುವೆ ಅರಸುಲೆ ಆಂಡ ಇರೆಗ್ ಕಲ್ಲು ತೂಯಿನಲ್ಪ ಪೂ ಪಾಡೊಡು ದೇವಸ್ಥಾನ ತೂಯಿನಲ್ಪ ಕೈ ಮುಗ್ಗೆಡು ಯಾನಾಂಡ ಮುಗ್ಗೆಯೇ ಪಂದು ಪನ್ಪೆ ಯಾನಾಂಡ ಬರುವೆ ಅರಸುಲೆ ಬೊಳ್ಳಿ ಕುದುರೆ ಬೊಲ್ಪು ಸಕ್ತಿಗೆ ಎಂಕಾವಡು ಆಲ ಪಲ್ಲೆಂಕೆ ಮುತ್ತಿ ತಾಮರೆ ಇವೆಗಾವಡು ಪಂದ್ ತನ್ನ ಬೇಡಿಕೆನ ತುಂಬುದೀಪೆ. ಯಾನಾಂಡ ಬರವೆ ಅರಸುಲೆ ಪೋನಗ ನಾಡು ದುಂಬುಡು ಯಾನು ದುಂಬುಡು ಪೊಪ್ಪೆ ಈರು ಪಿರವುಡು ಅರಸು ಪಿರವುಡು ಬನ್ನಗ ನಾಡು ಪಿರವುಡು ಅರಸು ದುಂಬುಡು ಪಂಡ ಸಾದಿ ತೋಜಾರೆ ಪೊಪ್ಪನೆಡ್ದವ್ರ ಯಾನು ದುಂಬುಡು ಪೋನಗ ಪಿರ ಬನ್ನಗ ಯಾನೆನ್ನ ಕುದ್ರದ ಮಿತ್ತು ಪಿರವುಡ್ದೆ ಬರ್ಪೆ ಪಂದ ಪಂಪೆ. ಯಾನಾಂಡ ಬರುವೆ ಅರಸುಲೆ ಮಂಗಾರೋಡು ಮಲ್ತಿ ಕಟ್ಟುಗು ಮದವೂರುಡು ಬಿರಿ ಮದವೂರುಡು ಮಲ್ತಿ ಕಟ್ಟುಗು ಮಂಗಾರೋಡು ಪಿರಿ ಅಲ್ಪ ಮುಲ್ಪ ಉಲ್ಪಲ ತಡೆಯರೆಜ್ಜಿ ಪಂದ್ ಅರಸುಡ ಪಾತೆರದೆ ತೊಂದು
ನಾಡು ಅರಸುನ ಪರಕ್ಕೆ ತೀರ್ಪರೆ ಸಾದಿ ತೋಜರೆ ಅರಸುಲೆ ಒಟ್ಟುಗು ಪಿದಾಡುವೇರು ಒಟ್ಟುಗ ಕುಲ್ಪಿದಾಡುವೇರು ಇಂಚ ಕುಲ್ಪಿ ಒಂಜಿ ಪುಲ್ಯಕಾಂಡ ಕುಲ್ಪಿದಾಡ್ದು ಮಂಗಾರ ಕಡತೊನ್ವೇರು ಕದ್ರ ಮಂಜುನಾಥ ದೇವರನ ನಿಲೆಕ್ ಬತ್ತೊಂಡೇರು ಕದ್ರ ಮಂಜುನಾಥ ದೇವರಿಂದ ಪಂಡ ಮಾಮಲ್ಲ ದೇವೇರು ಕುದುರೆರ್ದು ಜಪ್ಪುಲ ನಾಡು ಪರಕೆ ಪಾಡಲ ಅಂದ್ ಅರಸು ಬನ್ಪೇರು ಜೋಗಿ ದೇವರಿಗೆ ಕೈ ಮುಗ್ಗೆಯ ಎಂದು ನಾಡು ಬನ್ಪೆ ಕದ್ರ ಕಡತದು ಕುಡುಪು ಸುಬ್ರಹ್ಮಣ್ಯ ದೇವರ ನಿಲೆಕ್ ಬತ್ತೇರು ಮುಗುಳಗಾಂತಿ ದೇವರಿಗೆ ಕೈ ಮುಗ್ಗೆಯ ಪನ್ಪೆ ನಾಡು ಕುಡುಪು ಕಡತದು ಮೂಳೂರು ಮೂಡದಾಯ ಸ್ಥಾನ ಅಳವಿನ ಪಡುಪು ನಿಜರ ಅಂಗಡಿ ನಿಜರ ಪತ್ತಡೆ ತೋಡಾರ ಪಾದೆ ಮಾತ ಕಡತೊಂದು ನಾಡ ಬೈಲಿಗೆ ಬರ್ಪೇರು ನಾಡ ಬೈಲ ಬೆಮ್ಮೆರೆ ನಾಡುಗು ಬೆರಳ ರೂಪಡು ತೂಜುವೆರು ತೋಜಿದ್ ನಾಡ ಬೈಲ ಬೆಮ್ಮೆರೆಗೆ ಪರಕೆ ಪಾಡ್ದು ಪೋಯರ ಬನ್ಪೇರು ಇಮೇಟ ಅರಸುಲ ಅಲ್ಪ ಕೈ ಮುಗಿಯೊಂದು ಸಾದಿ ನಿಲಿಕ್ಕೆ ಬತ್ತಿನ ಅರಸುಲ ಈ ನಾಡ ಬೈಲು ಬೆಮ್ಮೆರೆ ಬಾರಿ ಕಾರಣಿಕದಾರು ಈ ಪರಕೆ ಪಾಡು ಕೈ ಮುಗಿದ ಪೋಲ ಬನ್ಪೇರು ಕುದುರೆನ ಅಸರ್ ತಗ್ಗಾಯರ ಅಂದಲ್ಪ ಕೆದುಕು ಜತ್ತಿನ ಇಲ್ಲ ಬೆಮ್ಮೆರೆ ಗುಂಡದುಲೈ ಪೋಪುಜಿ ನಾಡುದಾದ ಪನ್ಪೆ ಬಂಡ ಬೆಮ್ಮೆರೆಗೆ ಸರಿಯಾಯಿನ ದೇವಸ್ಥಾನನೇ ಇಜ್ಜಿ ಇತ್ತಿನ ದೇವಸ್ಥಾನನೇ ಮಗುರಿಯರೆ ಮುಟ್ಟ ಆತದ ಬೇರೆ ನಂಕದಾದ ಆಶೀರ್ವಾದ ಮನ್ಪೇರು ಪಂದ ಕಠಿಣ ಶಬ್ದ ಪಾತರನ್ ಮಾತ ಪಣಿದು ಯಾನೆ ಈ ದೇವರಿಗೆ ಪರಕೆ ಪಾಡುಜಿ ಎಂದು ಪನ್ಪೆ ಐಕ ಬೆರಳ ರೂಪದ ಬ್ರಹ್ಮದೇವಿರು ಪೋನಗ ಪೋಲ ಬನ್ನಗ ಬರುವ ಅಂದ್ ಪನ್ಪೇರು ನಾಡುಡ ಐಕ ನಾಡು ಉತ್ತರ ಬರ್ಪೆ ಪೋನಗ ಪೋವೆ ಬನ್ನಗ ಬರುವೆ ಅಂದ್ ಪನ್ಪೆ ನಾಡ ಬೈಲ ಬೆಮ್ಮೆರೆಗು ಅರಸು ಪರಕೆ ಪಾಡ್ದು ನಾಡ ಬೈಲು ಏಣೂರು ಆನೆಕಲ್ಲು ಕಡತದು ಮದವೂರು ಮಾಲಿಂಗೇಶ್ವರ ನಿಲೆಕ್ ಬತ್ತೇರು ಅರಸುಲು ಸಮ್ಮಲೆ ಪಂತಿ ಪರಕ್ಕೆ ಬೂಟುದು ದೈವ ದೇವರಿಗೆ ಕೈ ಮುಗ್ಗಿದು ಪಿರ ಪಿಜಿರುವೇರು ನಾಡುಗು ಕೊರ್ತಿ ಪಾತೆರದ ಲೆಕ್ಕನೆ ಪಿರ ಬನ್ನಗ ಅರಸುಲು ಎದುರುಡು ದಂಡಿಗೆಡುಗುಲು ಒಂದು ಅಂಚಿನ ನಾಡು ಪಿರವುಡು ಕುದುರಡಿತ್ತೆ ನಾಡುನ ಕುದುರೆ 7 ಹೆಜ್ಜೆ ಪಿರವು ಅರಸುಲೆ ದಂಡಿಗೆ 7 ಹೆಜ್ಜೆ ದುಂಬು ಇಂಚ ಪಿರ ಬರುಂದಿತ್ತೇರು ಅಕಲ್ನ ಎರಮನೆಕ್ ಪಿರ ತಿರ್ಗಿದು ನಾಡ ಬೈಲಿಗೆ ಎತ್ತನಾಗ ನಾಡ ಮೈಲ ಬಾಕಿ ಮಾರ್ದಲ್ಪ ಬನ್ನಗ ಈ ಪೋನಗ ತೋಜಿದಿನ ಬೆಮ್ಮೆರೆ ಬೆರನ ರೂಪದ ಬೆಮ್ಮೆರೆ ಕೂಡ ಅವೇ ರೂಪೋಡು ಬತ್ತದು ನಾಡು ಕುದುರೆದ ದುಡಿ ಬಲ್ಲಿಡು ಪತದಿ ಪೇರು ಏರೆಗಿಲ್ಲ ಪತದಿಯರೆ ಆವಂದ ನಂಚಿನ ತನ್ನ ಕುದುರೆನು ಈ ಬೆರನೆ ಪತ್ಯರತ್ತ ಅಂದ್ ಚೋದ್ಯಡು ಬುರ್ವಿ ಅಲ್ಪ ಬಾನಮಂಡಲ ಭೂಮಂಡಲ ಒಂಜಾಪು ಲೆಕ್ಕ ಬೆರಳ ರೂಪದ ಬೆಮ್ಮೆರೆಗ್ಲ ನಾಡುಗ್ಲ ಒಯ್ಯ ಕೈಯ ಹಾಕುದು ಅಕೇರಿಗೆ ನಾಡ ಬೈಲ ಬಾಕಿತಿ ಮಾರಡ ನಾಡು ಕುದುರೆನ ಕಲ್ಲು ಮಲ್ತಿನ ನಾಡುನ ಕುದುರೆನ ಕಲ್ಲು ಮಲ್ತಿನ ಬೆಮ್ಮೆರೆ ನಾಡುನ್ಲ ಮಾಯ ಮಲ್ಪೇರು 7 ಹೆಜ್ಜೆ ದುಂಬು ಪೋತಿನ ಅರಸು ಪಿರ ತಿರ್ಗದು ತುಪ್ಪೇರು ಪಿರ ತಿರ್ಗದು ತೂಪುನಿದಾದೇನು ಪಿರ ಉಡಿತನ ನಾಡು ತೋಜುಜೆ ಪೂರಾ ನಾಡ್ದು ಬೆಮ್ಮೆರನ ಮಾಯ್ಕೊದ ಗೊಬ್ಬುಗು ಅರಸುಲು ನಮುನೆ ನಟ್ಟುವೆರು ನಾಡು ಮಲ್ತಿನ ತಪ್ಪಿತ್ತಂಡ ಯಾನ ಮಲ್ತಿ ಉಪ್ಪುದಂಚಿ ತೂರ್ಲೆ ಬೆಮ್ಮೆದೇವರೆ ಬ್ರಹ್ಮದೇವರೆ ನಾಡುಗು ಜೂವದಾನ ಮಲ್ಪುಲೆ ಎಂದು ಅರಸು ಬಂತೇರು ಏಕ ಬೆಮ್ಮೆರೆ ಅರಸು ಇನಿಕ್ ಆಯನ ಸಾಪ ಕರಿಡು ಎನ್ನ ಗಣ ಆದಿತ್ತನಾಯೆ ಪಂದ್ ಕತೆನು ಪಣದು ಅರಸುಲು ಕುಡ ಕಡೆ ಕಣ್ಣೆಡು ಕುಡಿ ನೀರು ಪಾಡ್ನಗ ಎನ್ನೊಟ್ಟಿಗೆ ಬತ್ತೆ ಇಂಕ್ ಇಂಚಿನ ಪುದರ್ ಬರು ಇಂಚಾಯಂದು ಇಂಕ್ ಪುದರ್ ಬರು ಎಂದು ಪನ್ಪೇರು ಐಕ ಬೆರ್ಮೆರು ನಾಡು ಬ್ರಹ್ಮ ಬಲಾಂಡಿ ಅದ ಪೆರ್ರದ ಊರುಡು ಕಿನ್ನಿ ಮಜಾಲ ಸಾನುಡು ಭೂಮಿ ಪುಡಾದ ಉದ್ಭವ ಆಪೆ ಐದು ಬೊಕ್ಕ ಮಾಮಲ್ಲ ಕಾರ್ಣಿಕ ಮೆರೆಪೆ ಪಂದ್ ಅರಸುಲೆಗ್ ಅಭಯ ಕೊಡ್ದು ಸಮಾಧಾನ ಮನ್ಪೇರು ಅಂಚೆನೆ ಬಲಾಂಡಿ ಪೆರ್ರದ ಊರುದ ಕಿನ್ನಿ ಮಜಾಲ ಪನ್ಪುನ ಜಾಗೆಡ್ ಬಂಟ ಕಂಬೋ ಪುಡಾದ ಉದ್ಭವ ಆಪೆ ತಂಕ್ ಅರಸುಲು ಬೋಡು ಒಂದು ಪನ್ಪೆ ತಾನು ಅಲ್ಪ ನಿಲಯನೆ ತೊಟ್ಟಿಗೆ ಅರಸುಲು ಬೋಡುಂದು ಅರಸುಲೆನ ತಾಪನೆ ಮಲ್ಪೆ ಬೆಮ್ಮೆರು ಬೋಡು ಪಂದು ಬೆಮ್ಮೆರಿನ ತಾಪನೆ ಮಲ್ತೊನ್ವೆ ಬಾಲುಲಿನಾಡ್ದ ಪೀಚಂಡಿಡ ಅಂಕ ಕಾದುವೆ ಬಾಲುಲಿನಾಡ್ದ ಸತ್ಯನು ಕಿನ್ನಿ ಮಜಾಲ ಸ್ಥಾನಡು ನಿಳೆ ಮಲ್ಪೆ ಬಾಲುಲಿನಾಡ್ದ ಸತ್ಯದ ಕಡ್ಸಲೆನ ಕಿನ್ನಿ ಮಜಾಲ ಸ್ಥಾನಡು ಕನತು ಪಾಡ್ಪಾವೆ ಏತು ಮುಟ್ಟ ಬಲಾಂಡಿನ ಕಾರಣಿಕಾಂದ ಪಂಡ ಕುಡುಮದ ಅಣ್ಣಪ್ಪಗ್ ಬಾಸೆ ದಿಪ್ಪಿ ಅಣ್ಣಪ್ಪ ದೈವ ಪತೊಂದು ಪೋವಂತಿನ ಶಿವಲಿಂಗನ ಒಯ್ತದೆ ತೊನ್ವೆ ಅಣ್ಣಪ್ಪ ಪಂಜುಲೆಡ ಕಾದದು ಗೆಂದದು ಧರ್ಮಸ್ಥಳದ ಪರಕೆನು ಪೆರ್ರಡೇ ಪಾಡೋಲಿ ಪನ್ಪುನ ಪಾತೆರು ದೆತೊನ್ಪಾವೆ ಇಂಚ 4 ಕಾರ್ಣಿಕನ ಮೆರಿ ಬಲಾಂಡಿ ಅರಸು ಬೊಕ್ಕ ಪಿಲಿಚಾಂಡಿನೊಟ್ಟುಗು ಒಂಜಿ ತಾರಾಯ್ಡ್ ಮೂಜಿ ಕಣ್ಣಿತ್ತಿಲಕ ಪಂದು ಪನ್ಪ ಒಂದು ಒಂಜೇ ಮನೆ ಮಂಚೌಡು ಮೂಜಿ ಉಲ್ಲಾಕುಲು ಒಟ್ಟಿಗೆ ಪೂಜೆನ ದೆತೊನೊಂದು ಬರ್ಪೆರು ಇಂದು ನಾಡು ಬಲಾಂಡಿ ಆಯ್ನ ಕತೆ
ಇಂಚ ಎನ್ಮನೂದಿರ್ದು ಒಂಜಿ ಸಾರು ವರ್ಷದ ಪಿರ ನಾಡು ಬಲಾಂಡಿ ಆಯ ಪನ್ಪುನವು ನಮ್ಮ ಊರ್ದ ಜನಕುಲೆನ ನಂಬಿಕೆಯನ್ನ ಏತು ವರ್ಷ ಪಿರ ಒಂದು ನಮಕ್ ಅಂದಾಜಿ ಗುಟ್ಟರೆ ಬಹುಶಃ ಈ ಬಲಾಂಡಿ ಪಾಡ್ದನುಡು ನಂಗೆ ರಡ್ಡು ವಿಷಯಲು ತಿಕ್ವ. ಒಂಜಿ ಕುಡುಮಡ್ ಶಿವಲಿಂಗ ಸ್ಥಾಪನದ ನಿಲೇಟ್ ಕುಡುಮದ ಪಂಡ ಧರ್ಮಸ್ಥಳದ ಚರಿತ್ರದೊಟ್ಟಿಗೆ ಒಂಜಿ ತೂಪುನ ಬೆಲೆ ಅಂಚೆನೆ ಮಂಗಾರದ ರಸುನ ಚಂದ್ರಶೇಖರ ಸೇರ್ನ ಅಧಿಕಾರದ ಕಾಲದ ಲೆಕ್ಕಡ್ಲ ನಮಕ್ ಲೆಕ್ಕ ಪಾಡ್ಯಾರ ಆಪುಂಡು. ಸಾಮಾನ್ಯವಾದ ಒಂಜಿ ನಮ್ಮ ವಿದ್ವಾಂಸರ ಮಧ್ಯಕಾಲೋಡು ಭೂತೊಲೆನ ಪುಟ್ಟು ಪರಪು ಗೋಚರಗ ಬರ್ಪೊಂಡು ಪನ್ಪೇರು. ಅಂಚಾಂಡ ಐದು ದುಂಬು ಭೂತಾರಾಧನೆ ಇಜ್ಜಾಂಡ ಪನ್ಪುನ ಒಂಜಿಕೆಯನ್ನ ಒಂಜಿ ಸವಾಲ ನಂಗೆ ಎದುರಾಪುಂಡು. ದಾಯ ಪಂಡ ಮಧ್ಯಕಾಲ ಪಂಡ ಒಂಜಿ ಇನ್ನಿರ್ದ 500 ವರ್ಷ ಪಿರವುದ ಏಕಾಏಕಿ ಅತ್ 500 ವರ್ಷಗೂ ದುಂಬೆ ಎಂದು ಉಂಡು ಅದು ಪೆರೆ ಸಾಧ್ಯ ಇಜ್ಜಿ. ಒಂಜಿ ಅಂದಾಜಿ ಮಲ್ಪುನಿಂದಂಡ ಮನುಷ್ಯನ ಉಗಮೊರ್ದು ಬಹುಶಃ ಮನುಷ್ಯನ ಉಗಮ ಈ ನಾಡಿಡು ವಾ ಕಾಲೋಗ ಆದಿಪ್ಪುವ ಆ ಪೊರ್ತುಗು ಅತನ ఆయన ಅಲೆಮಾರಿ ಬದುಕುದೊಟ್ಟುಗು ಅತನ ಅಲೆಮಾರಿ ಬದುಕದ ಅಕೇರಿಗೆ ಒಂಜಿ ಕಡೆಟ ನಿಲೆ ಉಂಟುನಾಗ ಒಂಜಿ ಕಡೆಟ ತಿಕಡ ನಿಲೆ ಉಂಟುನಾಗ ಅತನ ಹೊಸ ಜಾಗೆಗೆ ಪೋನಾಗ ಅಲ್ತ ಪ್ರಕೃತಿ ದೊಟ್ಟುಗು ಪೊಲಬು ಆಯ್ನೇಟ ಒಂಜಿ ಉಪ್ಪುನ ಪೋಡಿ ಉಂಡತೆ ಒಂಜಿ ಪೋಡಿಗೆ ಆಗಿ ಉಪ್ಪುಡತ ಆ ಪೋಡಿಗೆಗೆ ಬಹುಶಃ ಆ ಕಾಲದ್ದು ಆ ಮನುಷ್ಯ ಈ ನಾಡುಂಡಿ ಸಾದಿ ಆರಾಧನೆದ ಭೂತಾರಾಧನೆದ ಉಗಮಗ ಪುಟ್ಟು ಆದುಪ್ಪನ ಸಾಧ್ಯತೆ ಉಂಟು. ಬಹುಶಃ ಇನಿ ನಡಪುನಾಥ ಮಲ್ಲ ಮಟ್ಟಿಡ್ ಭೂತಾರಾಧನೆ ದೈವಾರಾಧನೆ ಪಂತಿ ಪುರಪ್ಪು ಇಜ್ಜಿಂದಾಂಡಲ್ಲ ಒಂಚೂರ್ಲ ದಾಲ ದೈವಲೆ ಸಾನ್ನಿಧ್ಯನೇ ಎಡ್ದುಂಬು ಇಜ್ಜಾಂಡ ಪಂದ್ ನಂಗೆ ಪನಿಯರ ಅಪ್ಪುಜಿ ದಯ ಪಂಡ ಭಯಂಕರ ಕಾಡಲೆದ ನಡುಟು ಕಾಡು ಕಟ್ಟದು ಬದುಕು ಕಟ್ಟೊನ್ನ ನರಮಾನ್ಯನ ಉಡಲ ಪೋಡಿಗೆಗ್ ಪ್ರಕೃತಿ ಆರಾಧನೆ ಮಲ್ಪಂದೆ ಬೇತೆ ಪೊಕ್ಕಿಜ್ಜಾಂಡ ತನರ್ದು ಎತ್ತರ್ಮೆದ ಶಕ್ತಿ ಪ್ರಕೃತಿದ ಶಕ್ತಿ ಪನ್ಪನು ತನರ್ದು ಮಲ್ಲ ಐನು ಎದುರಿಸಾಯರೆ ಸಾಧ್ಯ ಇಜ್ಜಿಂದ ಅನ್ನಗ ಆ ಸವಾಲಗ್ ಮನುಷ್ಯ ಆ ಕಾಲಘಟ್ಟದ ಮನುಷ್ಯ ನಾಡುಂಡಿ ಉತ್ತರ ಪಣ್ಣಿಂಡ ಅವು ಶರಣಾಗತಿದ ಭಾವ ನಮ್ ದಯಪಂಡ ಆ ಶಕ್ತಿನ ಒಲಿಸಾ ಒಂದು ನಮರ್ದು ಮಿತ್ತರ್ಮೆದ ಶಕ್ತಿಲೇನು ಒಲಿಸಾ ಒಂದು ಬದುಕುನ ಜಾಣ್ಣಿನ ನಮ್ಮ ತುಳುನಾಡನ್ನು ಕಟ್ಟಿನ ನಮ್ಮ ಪೆರಿಯಾಕ್ಲೇಡು ತೂಲಿ ಇಂಚ ಪ್ರಕೃತಿದ ಶಕ್ತಿಲು ಮಾಯೋಡು ಕಾತೊನ್ನುವ ತುಳುನಾಡನ್ನು ಒರ್ತೊನ್ನುವ ಪನ್ಪಿ ಒಂಜಿ ನಂಬೊಲಿಗೆಡೆ ನಮ್ಮ ಮುಲ್ತ ಬದುಕು ದೈವೊಲಿನ ಕೇಂದ್ರಡು ದೀವೊಂದಿನ ನಮ್ಮ ಬದುಕು ನಡತೊಂದು ಮೈದಂಡು. ಪೆರ್ರದ ಬಲಾಂಡಿನ ಹಿನ್ನೆಲೆಡೆ ಕೂಡ ಪನ್ಪುನಿಂದ ಪೆರ್ರ ಇನಿಕ್ 3 ಪೆರಾರ ಪಡು ಪೆರಾರ ಪಂಡ್ ಭಾಗ ಅಂತಂದ್ರೆ 1904 ಆಡಳಿತದ ಸುಲಭ ದೃಷ್ಟಿನದಿ ಒಂದು 3 ಬೊಕ್ಕ ಪಡು ಒಂದು ಗ್ರಾಮ ಬೇತೆ ಮಲ್ತೇರು. 5 ದುಂಬು ಪಂಡ ಬೂತೊಗು ಬೊಕ್ಕ ಬೂತೊಡು ಇದು ಖಾಲಿ ಪೆರ್ರ ಪಂಡ ರಡ್ಡು ಗ್ರಾಮ ಸೇರಿನ ಒಂಜಿ ಪೆರ್ರ ಪನ್ಪುನ ಗ್ರಾಮ ಊರು ಆದಿತ್ತಂಡು. ಪೆರ್ರ ದೂರದ ಕೆನ್ನಿ ಮಜಲಡು ಉದ್ಭವ ಆಯ್ನ ಬಲಾಂಡಿ ಉದ್ಭವ ಆಯ್ ಬೊಕ್ಕ ಅವು ನರಮಾನ್ಯ ಗೋಚರಗು ಬರೋಡತ್ತೆ ಆ ಸಾಮಾನ್ಯವಾದ ಭೂತೊಲು ನರಮಾನ್ಯ ಗೋಚರಗು ಇಂಚ ಬರ್ಪಂದ ನಮ್ಮ ಒಂಜಾತ್ ಪಾಡ್ದನೊಲೇನು ಒಂಜಾತ್ ದೈವೋಲ್ನ ಭೂತೊಲ್ನ ಕತೆಕ್ಲೇನು ತೂನಾಗ ಒಂಜಾತ ದಾಂಡ್ಲ ಉಪದ್ರ ಕೊರ್ರೆ ಶುರು ಮಾಡ್ಕುವ ತಂಕ್ಲೆ ಕಾರ್ನಿಕೊನು ತೋಜಾಯರೆ ಶುರು ಮಾಡ್ಕುವ ಮೂಲು ಬಲಾಂಡಿ ದಾದ ಮಲ್ತೆ ಪಂಡ ಊರ ಬೂಡುಲೆದ ಅತ್ತಂಡ ಏರ್ ಜವಾಬ್ದಾರಿ ಜಾಗಿಡಿತ್ತೇರು ಅಂಚಿನ ಒಂಜಿ 2-3 ಜನಕ್ಕೆ ಕನೊಟ್ಟು ತೋಜುವೆ ತಾನು ಉಂಡಾಯಿ ಸತ್ಯನು ಅಕ್ಲ ಕನೊಟ್ಟು ಬತ್ತದ ಪಂಪೆ ಚುರುಕು ಪೆರ್ರದೂರದ ಪೆಜತ್ತಾಯರನ ಇಲ್ಲಗ ಪೊಪ್ಪೆ ಅಲ್ಪ ತನ್ನ ಪುಟ್ಟುನು ಪಂಪೆ ಅಲ್ಪ ಮಧುರಾಯ ಪೆಜತ್ತಾಯರ ಆ ಕಾಲೋಡು ಕೊರಿ ಪೇರನು ಬರ್ದು ಮಾಡ ಇತ್ತಿ ಇಲ್ಲಿ ಎಂಕ್ಲೆ ದೈವೊಲೆ ಗತ್ತಂಡ ಪೆರ್ರದೂರುಡು ಮಾಳಿಗೆದ ಹಾಕ ಪೆಜತ್ತಾಯರಿಗೆ ಮಾತ್ರ ಪಂಪಿ ಒಂಜಿ ಪಾತೆರ ಆಶೀರ್ವಾದನ ಅಕ್ಲೆಗೆ ಕೊರ್ಪೆ ಅಲ್ತು ಮಾಯ್ಕ ಆಯ್ನ ಬಲಾಂಡಿ ಅರಸನೊಟ್ಟುಗು ಪೆರ್ರ ಮುಂಡೊಟ್ಟುದ ಚಾವಡಿ ಮಿತಾರ್ವೆ ಜಕ್ಕಡ ಜವಣೀರ್ ಚಾವಡಿ ಮಿತರೊಂದು ಬತ್ತಿ ನಿಂತು ಇನ್ನ ಕೊರತಾಯಿ ಬಲ್ಲ ಇದ್ದಿ ಬತ್ತು ಪೊಗ್ಗಿನೇ ಒಲ್ತು ಬತ್ತರ್ ಪಂತ ಒಂಜಿ ಕೇನುನ ಸೌಜನ್ಯ ಆಪುಜಿ ಪಣ್ಣದು ಪರಿಯರ ಗಿಂಡ ಪೇರು ಕೊರ್ಪೇರು ಬಚ್ಚಿರೆ ಪುಲ್ದ ತಾಟನ ಕೊನತ್ತದು ಬೊಕ್ಕ ಒಲ್ತು ಬತ್ತಿನಿ ಕೇನಗ ದಾನೆ ಪಂದ್ ಕೇನಗ ಪಣೊಂದು ಅರ್ ಉಲಾಯಿ ತಾಟ ಕನ್ನಡ ಪೋದು ಪಿರ ತಿರ್ಗನಗ ಚಾವಡಿಡ್ ಕುಲ್ದಿತ್ತಿನ ಆ ರಡ್ಡು ಜಕ್ಕಡ ಜವನೀರು ಕಮ್ಮುಲದ ಪುಣಿಟು ಪೋಪುನ ತೋಜಿಡು ಅಲ್ಲ ಬೇಕಲ್ಲ ಇಂಚೆ ಬತ್ತದ ಅಂಚೆ ಜತ್ತು ಪೋಪಿರತ್ತ ಅಂದ 4 ಬಕ್ಕರ ತಿರ್ತು ಪೋದ ತೂನಗ ಕಮ್ಮುಲದ ಪುಣಿಟಿತ್ತನ್ನ ಕುಲು ಕುಡರು ಆಕಾರೊಡು ಆಂಜಿಯರು ಕುಡವಂತೆ ಪೊರ್ತುಡು ಬೊಂಜಿ ಗುಡ್ಡಿಡ ಕಡಪನ ತೋಜಿಡು
ಎಲ್ಲ ಒಂದು ಎಂಚಿನ ಚೋದಿಗ ತೂನಗನೆ ಕೈ ಮುಗ್ಗಿನಂಚಿನ ದೇಕಿ ರಾಜಕಳ ಇತ್ತಿ ಈ ರಡ್ಡು ಜವಣಿಯರು ಮಾಯಿಕ ನ್ಯಾಯರತ್ತ ಬಂದು ಭಾರಿ ಎಣ್ಣೀರಾರ ಆ ದಿನ ಎನ್ನೊಂದು ತಾಂಕಿ ಮಗಳ್ಡ ಬಂದು ಆ ರಾಣಿ ಏಪಲೊಡ್ದು ಅಂತ ದುಂಬೆ ಜೆತ್ತೊಂಡೇರು ಅಡೇನೆ ಮಾಯಕದ ನಿದ್ರಡಿತ್ತಿ ಲೆಕ್ಕ ಇತ್ತಿನ ಬಲ್ಲಡ್ದಿಕ್ ಒರಾನೆ ಬೊಟುದು ಲೆಕ್ಕ ಲೆಕ್ಕಂಡು ಅರೆನ ಕನ್ನುಟ್ಟು ಪಗೆಲ್ಡ್ ಚಾವಡಿಡ್ ಬೈದಿನ ಅವೇ ರಡ್ಡು ಜವಣೀರು ಬೇರೆ ಪುದರ್ ಪಂಪೇರು ಕುರತಾಯಿ ಬಲ್ಲಾಳ್ಡಿ ಬಂದು ಲೆತ್ತೊಂಬೇರು ಪಗೆಲ್ಡ್ ಬೈದಿನ ಯಾನ್ ಬಲಾಂಡಿ ಬೊಕ್ಕ ಬೇರೆಯನ್ನ ಅರಸು ಬಂದು ಆ ಕನತ ರೂಪೊಡೆ ಪರಿಚಯನ ಮಲ್ತೊಂದು ಬಲಾಂಡಿ ಯಾನ ಪೆರ್ರದ ಕಿನ್ನಿ ಮಜಾಲ ಸಾನುಡು ಬಂಟ ಕಮ್ಮುಡು ಭೂಮಿ ಉಡೇರ್ದು ಉದ್ಭವ ಆತೆ ಎಂಕ್ಲೆಗೆ ಸಾನ ಕಟ್ಟಾಲ ಅರಸುಗು ಮಾಡ ಮಲ್ಪಾಲ ಪಂಚ ಪರ್ವಲಿನ ಕರಿಪಾಲ ನಿನ್ನ ಇಲ್ಲದ ಯಜಮಾನ ಪೆರ್ಗಡೆ ಪಂಪಿ ಪುರಪ್ಪು ಕೊಡ್ಪೆ ಇಂಚ ಮಾತ ಪಡೆದು ಇನಿ ಈ ಕಾಂಡ ಎಂಕುಲು ಬತ್ತಿನ ಪಗ ಈ ಪೇರು ಕೊಡ್ದು ಬಲ್ಮಾನ ಮಲ್ತಿನ ನಿನ್ನ ಊರು பேருத ಲೆಕ್ಕ ಎಪಲ ಉರ್ಕರಡು ಸೂರ್ಯ ಚಂದ್ರರಿರ್ತನೇಟ ಕೊರತಾಯಿ ಬಲ್ಲಾಳ್ದಿ ಕೊರಿ ಬೇರು ಪಂಪಿ ದೈವ ವಾಕ್ಯ ಆದ ಶಾಶ್ವತ ಆವಡೆ ಪಂದ ಮಾಯ್ಕ ಪೇರು ಅಂಚಿನೆ ಕಬೆಟಿ ಗುತ್ತುಗೋದು ಅಲ್ಪಲ ಅನುಕೊರ್ಪೇರು ಈ ಕನ್ನಡದು ಒರಾಣಿ ಎಚ್ಚರಿಕೆ ಆದ ತುನಗ ಕೊರತಾಯಿ ಬಲ್ಲಾಳ್ದಿಗ್ ದಾಲ ಇಜ್ಜಿ ಎರ್ಲ ತೋಜುಚೇರು ಇಂಚ ಕೊರತಾಯಿ ಬಲ್ಲಾಳ್ದಿನ ಮುಂದಾಲತ್ವಡು ಪೆಜತ್ತಾಯರೇನು ದುಂಬುದಿ ಒಂದು 16 ಪೆರ್ರದ ಊರುಡು 16 ಗುತ್ತು 16 ಉಲಗುತ್ತುದ ಸೇರಿಗಿಡು ಪೆರ್ರ ಪಂಡ 3 ಪೆರ್ರ ಒಕ್ಕ ಪಡು ಪೆರ್ರ ಇತ ನಡ್ಪತ್ತದ ಜಾಗಿಡು ಕಿನ್ನಿ ಮಜಾಲ್ ಪನ್ಪಿ ಜಾಗಿಡು ದೈವಸ್ಥಾನ ಉಂಡಾಡು ಬಲಾಂಡಿನ ಅಂಗದ ಲೆಕ್ಕನೆ ಕಜೇರ್ದು ಬೆಮ್ಮೆರೆನ ಕೊನತದ ಪ್ರತಿಷ್ಠಾಂಡ್ ಬೆಮ್ಮೆರೆಗು ಗುಂಡ ಕಟ್ಟಾಂಡ್ ಮೂವೆರುಲ್ಲಾಕ್ಲೆಗ್ ಚಾವಡಿ ಅರಸುಗು ಮಾಡ ಉಂಡು ಮಲ್ತೇರು ಒಂಜಿ ತಾರ ಈಗ ಮೂಜಿ ಕಣ್ಣಿತ್ತು ಲೆಕ್ಕ ಒಂಜೇ ಮಂಚ ಅವರು ಮೂವೆರುಲ್ಲಾಕುಲು ನಿಲ ಪೇರು ಇಂಚ ಪೆರ್ರಾಂದ ಬಂಡ ಬಲಾಂಡಿ ನಕ್ಷತ್ರ ಪಂಪುನೆತ ಒಟ್ಟುಗು ಆ ಜಾಗಿಡೆ ಒರಿ ಬೆಮ್ಮೆರು ಮೂವೆರು ಉಲ್ಲಾಕುಲು 5 ಕರಣಿಕೇರು ಬೊಕ 7 ಮಾಯಂಗಾರ್ಲು ಇತ್ತಿಂಚಿ ಊರು ಪಂಪುನ ಮುಲ್ತ ನಮ್ಮ ಪೆರ್ರದ ಊರ್ದ ಕೊಲಬು ಆತ ಇರ್ತಂದೆ ಪಂಬದೆರ ಕೋಡಿ ಜೋಗಿಲೆ ಬೈಲು ಇಂಚ ಬೇತೆ ಬೇತೆ ದೈವ ಚಾಕಿರಿ ದೆಕ್ಲೆಗ್ ಉಂಬೊಲಿ ಬುಡ್ತಿನ ಚಾಕಿರಿ ಮಾಡಿಲು ಅವೇ ಭಕ್ತಿಡ್ ಚಾಕಿರಿ ಮಲ್ತೊಂದಿಪ್ಪನ ಜಾಗೆ ಪೆರ್ರದ ಊರು ಮೂಲು ಪರಪೋಕುದ ಕೂಡು ಕಟ್ಟು ಅವೇ ನಮ್ಮನಿಡ ನಡತೊಂದು ಇನಿ ಮುಟ್ಟ ಬೈದಂಡ ಪಂಡ ಐತ ಪಿರೌಡುಪ್ಪುನಿ ಬಲಾಂಡಿ ಪನ್ಪನ್ನ ಸಾಂಸ್ಕೃತಿಕ ಶಕ್ತಿ ದೇವೆರೆಡ್ದು ಒಂಜಿ ಮುಟ್ಟು ತಿರ್ತು ಬೂತೊಲೆಡ್ದು ಒಂಜಿ ಮುಟ್ಟು ಮಿತ್ತೊಂದು ಪನ್ಪ ಒಂದು ಬೈದಿನ ಬಲಾಂಡಿ ಎಚ್ಚಂಚಾರದ ದೈವ ಅಂದಲ್ಲ ನಮ್ಮ ಭಕ್ತೇರ್ನ ನೋಟು ಪುದರ್ದೆ ತೊಂದಿನಾಯಿ ಬಲಾಂಡಿನ ಎಚ್ಚಂಚಾರಾಗ ನಂಗೆ ಸುಮಾರು ಉದಾಹರಣೆ ತಿಕ್ಕಂಡಲ್ಲ ಬಲಾಂಡಿನ ಪೂರ್ವಾಶ್ರಮದ ಬದುಕು ನಾವು ನಾಡು ಅದಕ್ಕುನಗಲ ಆ ಬದುಕನ್ನ ತೂವಲಿ ನಾಡು ದೇವೆರ್ಡನೆ ಕಾದದೆ ಬೆಮ್ಮೆರ್ಡನೆ ಕಾದದೆ ದೇವೇರ್ ಪಂಪಿ ಗೆನ್ಪುದ ಅಂತೇನೆ ಇತ್ತಿನಾಯಿ ಊರೇ ಪೋಡಿನ ಅಣ್ಣಪಂಜುರ್ಲಿ ದೈವಡಲ್ಲ ಕಾದದೆ ಗೆನ್ಪಿನಾಯಿ ಅಂಚಿನ ನಿಲೆ ಆಯರೆ ಮಾಯಡು ಜಾಗ ತೂವೊಂದು ಬನ್ನಗ ಮೂಲು ಜಾಗಿಜ್ಜಿ ಆಮೇಲೆ ಪೆರ್ರಡ ನಿಕ್ ನಿಲಪಿಕ್ಕು ಪಂದು ಪನ್ನಿಕ್ ಈ ಪಂಡಿ ಲೆಕ್ಕನೆ ನಿನ್ನ ಊರು ಕೊತ್ತಂಗಿಲಾವಡು ಪಂದ ನುಡಿ ಕೊರಿ ದೈವ ಬಲಾಂಡಿ ಬಾಲಲಿ ನಾಡ್ದ ದೈವ ಪೀಚಾಂಡಿಡ ಅಂಕ ಕಾದದು ಬಾಲಲಿ ನಾಡ್ದ ಸತ್ಯನು ಕಿನ್ನಿ ಮಜಾಲ ಸ್ಥಾನಡು ನಿಲೆ ಮಲ್ಪಾಯಿ ನೈ ಇಂಚ ಎಂದಾದ ಪನೊಂದುಲ್ಲೆ ಪಂಡ ಒಟ್ಟು ಕಾರಣಿಕನ ತೂನಗಲ ಬಲಾಂಡಿ ಇನಿಕ್ ಏತ್ ಒಂಜಿ ಶಕ್ತಿಯಾದ ನಮ್ಮ ನಂಬುವನ ಆಯ್ತ ಒಟ್ಟಿಗೆ ಆತೆ ಆಯನ ಪೂರ್ವಾಶ್ರಮದ ಬದುಕು ಎಂಚ ಇತ್ತಡ ಏತ್ ಶಕ್ತಿವಂತ ದೈವನು ನಮ್ಗೆ ತೆರಿಪಾದ ಕೊರ್ಪುಡು ಬೆಮ್ಮೆರೆ ನಿಲಿಟ್ಟು ಕಿನ್ನಿ ಮಜಲ ಸ್ಥಾನಡು ಬ್ರಹ್ಮ ಬಲಾಂಡಿ ತಾನಂದು ತನ್ನ ಪುದರ್ದೊಟ್ಟುಗು ಬೆಮ್ಮೆರ ಪುದರ್ನದಿ ಒಂದು ಪನ್ಪ ಒಂದು ಬೈದಿನ ದೈವ ಪನ್ಪ ಒಂದಿನಿ ಮಾತ್ರ ಆ ಭಕ್ತಿ ಇನಿಮುತ್ತ ಒರಿಯೊಂದು ಬರೋಡಾಂಡ ಆಯ್ತ ಪಿರೌದ ಶಕ್ತಿದಗೇನ ನಮ್ಮ ಈ ದೈವಾಧ್ಯಯನ ಮಲ್ಪರೆ ಪಿದಾಡ್ನಾಗ ಎದುರು ಅಪನ ಮಲ್ಲ ಒಂಜಿ ಚೋದಿಗೆ ನಮ್ಮ ಒಂಜಿ ಅಧ್ಯಯನ ಮಲ್ಪರೆ ಪಿದಾಡ್ನಾಗ ಇನಿ ಮುಟ್ಟ ಈ ಶಕ್ತಿಲು ಇಡೀ ನಾಡೋರ್ಮೆ ನಮ್ಮ ತುಳುನಾಡೋರ್ಮೆ ಒರಿಯೊಂದು ಬೈದನ ಪನ್ಪುನೇ ನಂಗೆ ಒಂಜಿ ಬಾರಿ ಒಂಜಿ ಆಶ್ಚರ್ಯದ ಸಂಗತಿ ಹಾಕುದು ಉಲ್ ಕೆಲವು ಸೂಕ್ಷ್ಮಲೆನ್ ನಮ್ಮ ತೂಲಿ ಭೂತೊಲೆನ ಕತೆ ಜನ್ಮಾಂತರದ ಒಂಜಿ ಪೊಲಬುನು ಕುರ್ಪುನಂಚಿನ ಒಂಜ ಮನುಷ್ಯ ಜನ್ಮೊಡಿತದ ಅಕಾಲ ಮೃತ್ಯು ಎತ್ತದ ಅಕುಲ್ ಭೂತು ಅದನ್ನ ದೈವಲಾಪುನಿ ಅತುಂಡ ಮನುಷ್ಯ ಜನ್ಮಡು ಸೋತುದು ಒಕ್ಕ ಕಾಲಾಂತರಡು ಬೊಕ್ಕ ಸಂಸ್ಕೃತಿದ ನಾಯಕಿ ಅತಂಡ ಶಕ್ತಿ ಆದ ಏನಿ ಕಾಲ ಮುಟ್ಟ ಏಪ ಮುಟ್ಟಲ ಒರಿ ಉನಿ ಇದಿಂದ ಭಕ್ತರ್ನ ಒಂಜಿ
ಭಕ್ತಿನು ಅಕ್ಲ ನಾಯಕೆ ಆದ ಒರಿವು ನಂಚಿನ ನಮ್ಮ ಈ ಕೊರಗತನಿ ಅಂತುಂಡ ಕಲ್ಲುಟ್ಟಿ ಸೀರೆ ಕೊಡು ಚೆಂಚ ವಾದೈವುಲೆಂತ ಊನಾಗಲ್ಲ ಅಕಲು ಒಂಜಿ ಸೋತುದು ಗೆಂದುನ ಒಂಜಿ ವಿನ್ಯಾಸದ ಕ್ರಮ ಉಂಡು ಒಂಜ ನಿಜ ಬದುಕಡು ಸೋತುದು ಅಪಮೃತ್ಯುವಾದು ಬೊಕ್ಕ ಅಕಲು ದೈವ ಶಕ್ತಿಯಾದ ಗೆಂದದು ಅನ್ಯಾಯ ಮಂತನ ಅಕ್ಲೇನೆ ಕೆರ್ದು ಅಕ್ಲೆಗೆ ಶಾಪ ಕೊರ್ದು ಎಂಚ ಏನಿ ಕಾಲ ಮುಟ್ಟಲ್ಲ ಒರಿಯೊಂದು ಬರ್ಪೇರು ಪನ್ಪುನ ಒಂಜಿ ಕತೆಟ ತುಲಿಪು ಸಾಧಾರಣ ಹೆಚ್ಚಿನ ದೈವೋಲೆನ ಕತೆಟ್ ಉಂಟು ಕತೆಟ್ ನಂಗೆ ತಿಕ್ಕುಂಡು ಜನ್ಮಾಂತರ ದೊಟ್ಟಗು ಮುಲು ಮಾಯ ಬೊಕ್ಕ ಜೋಗ ಪನ್ಪಿ ಒಂಜಿ ಆಲೋಚನೆಲ ಉಂಡು ಪಂಡ ಒಂಜಿ ಆರಾಧನೆಡ್ ರಡ್ಡು ಜಗತ್ತುಲು ಎದುರೆದುರ ಅಪ್ಪ ಒಂಜಿ ಭಕ್ತೇರು ನರಮಾನ್ಯ ಲೋಕಲ ಆ ಲೋಕೋಡು ಭಕ್ತೇರು ಸೇರ್ದು ಉಂಡು ಮಲ್ತಿನಂಚಿನ ದೈವೋಲುಲ ಬಹುಶಃ ವಿದ್ವಾಂಸರನಿಕ ಮಧ್ಯಂತರ ಜಗತ್ತೊಂದು ಪನ್ಪೇರು ತುಳುವೇರ್ನ ಲೋಕ ದೃಷ್ಟಿದ ನೀಲೇನು ಅಕಲೊಂಜಿ ಮನಸ್ಸದ ಒಂಜಿ ಆಲೋಚನೆದ ಕ್ರಮನು ತೋಜ ಉಂಡು ಆತೆ ಅರ್ಥಂದ್ರೆ ನಮ್ಮ ತುಳುನಾಡಿಡ ತೂಪುನಿಂದಾಂಡ ಮೂಡಾಯಿ ಕುಡುಮ ಪಡ್ಡಾಯಿ ಪೆರ್ರ ಬಡಕಾಯಿಡ ಮಾರ್ನಕಟ್ಟೆ ಅಂಚಿನ ತೆನ್ಕಾಯಿಡ ಕಣತ್ತೂರು ಇಂದು ತುಳುವನಾಡದ ನ್ಯಾಯಪೀಠಲು ಒಂಜಿ ಪುರಪ್ಪುನದು ತೊಂದಿನಂಚಿನ ತಂಕಲೆ ಕಷ್ಟಗು ಬಲಾಂಡಿ ಬೊಕ್ಕ ಪಿಲ್ಚಾಂಡಿ ಬುಡ್ದು ಪಾಡೈರು ಪನ್ಪಿನ ಧೈರ್ಯ ವಾಕ್ಗ್ ಪಿರಿ ಮಲ್ಪೇರು ಪನ್ಪಿ ಒಂಜಿ ಮನಸ್ಸದ ತಲ್ಮೆನನೆ 100 ವರ್ಷದ ಪಿರಾಕದ ವ್ಯಾಜ್ಯನು ಅತನದ ದಂಡ್ಲ ಸಮಸ್ಯೆಲೇನು ಕಿನ್ನಿ ಮಜಲ ಬಂಟ ಕಮ್ಮಡು ಕನ ತುಂಬ್ತಾವುದು ಸ್ವಲ್ಪ ನಮ್ಮ ಈ ಕಿನ್ನಿ ಮಜಲ ಸ್ಥಾನಡು ಪೆರ್ಗಡೆನೆ ಎದುರುದಿ ಒಂದು ಪಿಲ್ಚಾಂಡಿ ನೇಮುಡು ಬಲಾಂಡಿ ಜೋಗುಡು ಕೊರ್ಪುನ ತೀರ್ಮಾನಗ್ ನ್ಯಾಯಕೇಂದ್ರ ಬರ್ಪುನ ಮಂದೆ ಇನ್ನಿಕ್ಕಲ ಕರೆತಗ್ಗವೇರು ಆ ನ್ಯಾಯನು ಅದೇ ಕ್ರಮಟ್ಟು ಒಪ್ಪಿವೆ ಬಹುಶಃ ನಮ್ಮ ಒಂತೆ ತುಲಿಪು ಮಲ್ಪೊಲಿದಾದಂದ ಪಂಡ ಆಧುನಿಕ ನ್ಯಾಯ ವ್ಯವಸ್ಥೆ ಒಂಜಿ ನ್ಯಾಯಾಂಗ ವ್ಯವಸ್ಥೆ ಗಟ್ಟಿಯಾದ ಉಪ್ಪುನ ಇನಿತ ಕಾಲೊಡ್ಲ ಎಂಚ ನಮ್ಮ ಜನಪದರ್ನ ಅತಂಡ ಭೂತಾರಾಧನೆಡ್ ಬರ್ಪುನ ಈ ನ್ಯಾಯ ವ್ಯವಸ್ಥೆ ಏತ್ ಗಟ್ಟಿ ಇನಿಕಲ ಉಂಟುದುಂಡು ಪನ್ನಗ ಇನಿಕಲ ಅವಳು ಸುಮಾರು ಭಕ್ತಿದ ಉರುಟು ನ್ಯಾಯಕ್ಕೇನೊಂದು ಬರ್ಪೇರನ್ನಾಂಡ ಐತ ಶಕ್ತಿ ಆ ಜನಕುಲ್ನ ನಂಬಿಕೆ ಎಂಚಿನವು ಅತಂಡ ಆ ದೈವದ ಶಕ್ತಿ ಇಂದೇನ್ ರಡ್ಡೆಲ್ಲ ಒಟ್ಟುಗುದಿ ಒಂದು ತೋಲಿ ಬಹುಶಃ ಆಧುನಿಕ ನ್ಯಾಯ ವ್ಯವಸ್ಥೆ ಕೆಕ್ಕೆಬಿನ ಕದೆತ ದೀಪವನ ಪಂಡ ಆತ ಖರ್ಚಿ ವರ್ಷಗಟ್ಟಲೆ ಕೋರ್ಟು ಕಚೇರಿ ತಿರ್ಗೋಡಾಯಿ ಸ್ಥಿತಿಟ್ ದೈವದ ನ್ಯಾಯ ಪನ್ಪುನ ದೈವದನೆ ಒಂಜಿ ನುಡಿತ ಒಂಜಿ ಪಾತ್ರನೆ ನೆಲೆಟ್ಟ ಪನ್ಪುನ ಪೆಟ್ಟು ಒಂಜಿ ತುಂಡು ರಡ್ಡ ಒಂದಿ ಲೆಕ್ಕ ಉಪ್ಪುಂಡು ಇತ್ತಿನಾತೆ ಪರಿಹಾರ ದೆತುನಡು ಇತ್ತನಾತೆ ಪರಿಹಾರನು ದೈವ ದೆತುನಡು ಮಾತ್ರ ತಂದೆ ಮನುಷ್ಯತ್ವಗ ಬಿಲೆ ಕೊರ್ಪುಂಡು ತುಂಡಾಪಿ ಸಂಬಂಧೊಲೆನಿ ನಮ್ಮ ದೈವಾರಾಧನೆದ ನ್ಯಾಯಪೀಠ ತೂಪುನಿಂದ ತುಂಡಾಪಿ ಸಂಬಂಧೊಲೆನಿ ಒಂಜಿ ಮಲ್ತು ಕೊರ್ಪುಂಡು ತುಳುವೆರ್ನ ಮನಸ್ಸದ ನಿಲೆಡ್ದು ತೂಪುನಿಂದಾಂಡಲ ಅಭಯೋ ದೈವ ಪಂಡ ಒಂಜಿ ಅಭಯೋ ಒಂಜಿ ನಂಬಿಕೆ ನಮ್ಮನ್ನ ಕಾತೋನುಂಡು ಪನ್ಪನ ಅಭಯ ಶಕ್ತಿ ಅದ್ ಜನಕುಲೆನ ನಮ್ಮ ತುಳುನಾಟ ಜನಕುಲೆನ ಉಡಲ್ಡ್ ದೈವ ನಿಲೆ ಆಗ್ತದೆ ಬಹುಶಃ ಆರೋಗ್ಯದ ಸಮಸ್ಯೆ ಇಪ್ಪಡ್ ಹಾಸ್ಪಿಟಲ್ದ ಒಟ್ಟುಗು ನಮ್ಮ ನಂಬಿ ಶಕ್ತಿಲೇನು ನೆನತೊನ್ನುವ ವ್ಯಾಜ್ಯ ಇಪ್ಪಡು ಪುಟ್ಟು ನಿಘಂಟೆ ಮದ್ವೆಂಚ ಒವೇ ಸಂಭ್ರಮದ ಸಂದರ್ಭಡ್ಲ ನಮ್ಮ ನೆಂಪು ಮಲ್ತೊನ್ನಿ ಎಂದಾದ ಪನ್ಪೆ ಪಂಡ ನಮ್ಮ ಇಡೀ ಬದುಕನ್ನು ಆವರಸೊಂದುಪ್ಪುನ ಒಂಜಿ ಶಕ್ತಿಲು ಪಂಡ ಅವು ದೈವಲು ಇಡೀ ಪೆರ್ರ ದೂರುಡು ಒಂಜಿ ಬಲ್ಲ ಇಡೀ ಪೆರ್ರ ದೂರನು ಒಂಜಿ ಬಲ್ಲಡ್ 10 ದೀತಿನ ಶಕ್ತಿಲು ಉರಿ ಬೆಮ್ಮೆರು ಮೂವೆರುಲ್ಲ ಅಕ್ಕಲು ಬಹುಶಃ ಅಕ್ಕಲ್ನೇ ಪಾತೆರದ ಒಂಜಿ ನುಡಿತ ಒಂಜಿ ಪಾತೆರನ್ನು ಪನ್ಪುನಿಂದ ಅಗ್ಗಿದೇಯಿ ಮಟ್ಟೊರ್ದು ದಂಬೆ ಪಾಪು ಮೊಟ್ಟ ದಂಬೆ ಪಾಪುರ್ದು ಅಗ್ಗಿದೇಯಿ ಮಠ ಮೊಟ್ಟ ಕೋಲು ಬಲ್ ಪತದ್ ನಮ್ಮ ಕಾತೊಂದು ಬೈದಿ ದೈವ ಅಂದ್ರೆ ಅಕ್ಲ ಗಡಿ ವಿಸ್ತಾರನು ಈ ದೈವನ ಗಡಿ ವಿಸ್ತಾರನು ಪನ್ಪೇರು ಜಾತಿ ಭೇದದಂತೆ ಒಂಜಾದ ಬಲಾಂಡಿ ಅತನ ಜನರಲ್ ಅದು ಒವೇ ದೈವ ಒಳ್ಳೆಡೆ ಒವೇ ದೈವಸ್ಥಾನಕ್ಕೂ ಅದು ಒವೇ ಊರುಡು ಮಾತೆರ್ಲ ಒಟ್ಟು ಸೇರ್ದು ಒಂಜಿ ಸೇವೆ ದೈವದ ಸೇವೆ ಮಲ್ಪುನಂಚಿನ ಊರು ಒಂಜಾಪುನಂಚಿನ ಒಂಜಿ ಕಜ್ಜ ನಮ್ಮ ಈ ದೈವಾರಾಧನದ ನಿಲೆಟ್ ತೂಪ ಅಂಚದ ಈ ಊರುಗ್ಲ ಒಂಜಿ ಪುದರ್ನ ಪೆರ್ರದ ಊರುಗ್ಲ ಬಲಾಂಡಿ ಪನ್ಪೆ ಪುದರ್ನ ಒಂಜಿ ಕನತ್ತು ಕೊರ್ತೊಡು ಉಂಡುಲ ನಮ್ಮ ಪನೋಲಿ ಬಹುಶಃ ಇಂಚ ಮಾಯದ ಪೂವೆಗ್ ಕೊಡಿಯೆಟ್ ಪುಣ್ಣಮೆದಾನಿ ಒಂಜಿ ರಾತ್ರೆ ರಡ್ಡ್ ನೇಮ ಅರಸು ಬೊಕ್ಕ ಬಲಾಂಡಿಗ್ ಅಂಚನೆ ಒಂಜಿ ರಾತ್ರೆ ಒಂಜಿ ನೇಮ ಪಿಲಿಚಾಂಡಿಗ್ ಗೌಜಿಡೆ ಸಂದೈತ ಮಲ್ಪುನ ನೇಮ ಈ ನೇಮಡ್ ಪಾರೈ ಇರೆ ಸುಲ್ಲ ಒಂದಿ ಲೆಕ್ಕ
ಆನಿಕಾಲೊಡ್ದು ಒರಿಯೊಂದು ಬೈದನ ಬಲಾಂಡಿ ಪನ್ಪಿನ ಶಕ್ತಿ ಎನಿಕಾಲ ಮುಟ್ಟಲ ಪೆರ್ರದೂರುನು ಕಾಪುಂಡು ಪನ್ಪುನ ಒಂಜಿ ನಂಬುಲಿಗೆದ ಬುರ್ಪ ತುಳುವೆರ್ನ ಪೆರ್ರದ ಊರುಡು ತುಳುವೆರ್ನ ಬದುಕದ ಗೇನಡು ನಿಲೆ ಆತಿನ ಸಂಗತಿನೇ ಅಧ್ಯಯನದ ಹಿನ್ನೆಲೆಡೆ ನಮ್ಮ ಪನ್ನಗ ಅವಿನ ಸಾಂಸ್ಕೃತಿಕ ಶಕ್ತಿ ಪಂದು ಪನುಲಿ ಇದು ಪನೊಂದು ಇಂಕ್ ಕುರಿ ಪೊರ್ತುಡು ಬಾರಿ ತೀರ್ನಾಥ ಸಂಕ್ಷಿಪ್ತವಾದ ಬಲಾಂಡಿ ಪನ್ಪಿ ಒಂಜಿ ಅಮೂರ್ತ ರೂಪ ಕೊರ್ರೆ ಯಾನ ಪ್ರಯತ್ನ ಮಲ್ದೆ ಏನದ ಸಾಧಿಡು ಬಾರಿ ಎಡ್ಡೆ ಬೇಲೆಲೆನ ಕಜ್ಜೋಲೆನ ಮಲ್ತೊಂದಿಪ್ಪುನ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕಿ ಬೊಕ್ಕಾರನ ಇಡೀ ಟೀಮ್ಗ್ ಈ ಎಗ್ಗೆಡ್ ಎಂಕಲ ಒಂಜಿ ಪಾಲು ಕೊರ್ನೆಕ್ ಸೊಲ್ಮೆ ಪನೊಂದು ಅಕ್ಲ ಇಡೀ ಟೀಮ್ಗ್ ಅಭಿನಂದಿಸ ಒಂದು ಎನ್ನ ಪಾತೆರನ್ನು ಉಂಟಾರ. ನಮಸ್ಕಾರ. ಬ್ರಹ್ಮಬಲಾಂಡಿ ಒಂದು ಸಾಂಸ್ಕೃತಿಕ ಶಕ್ತಿ ಈ ವಿಷಯದ ಬಗ್ಗೆ ಬಾರಿ ಪೊರ್ಲುಡೆ ಬಾರಿ ಎಡ್ಡೆ ಮಾಹಿತಿನ ತೆರಿಪಾದು ಕೊರಿಯರ್ ಮ್ಯಾಮ್. ಧನ್ಯವಾದ ಮ್ಯಾಮ್. ಇರೆಗೆ ಸೊಲ್ಮೆಲು ಇತ್ತ ಈ ಲೇಖದ ಮಲ್ಲಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನ ಶ್ರೀ ಕೇಶವ ನಾಯ್ಕ್ ಮೆರೆರ್ದರೆಡ್ಡೆ ಪಾತೆರ ಮೇರ್ನ ಅಮ್ಮೇರು ಮಾಸ್ಟಾರ್ ಗೋಪಾಲ್ ನಾಯ್ಕ್ ತುಳು ಜಾನಪದ ಕಲಾವಿದರು. ವಿದ್ಯಾಭ್ಯಾಸ 1ನೇರ್ದು 4ನೇ ಕ್ಲಾಸ್ ಮುಟ್ಟ ಪ್ರಾಥಮಿಕ ಶಾಲೆ ಬದನಾಜೆ, 5ನೇರ್ದು 7ನೇ ಕ್ಲಾಸ್ ಮುಟ್ಟ ಸರಸ್ವತಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬೆಲಾಲ್, 8ನೇರ್ದು 10ನೇ ಕ್ಲಾಸ್ ಮುಟ್ಟ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಹೈಸ್ಕೂಲ್, ಪದವಿ ಪೂರ್ವ ಬೊಕ ಪದವಿ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ. ಈ ಪೂರ ಸಂಸ್ಥೆಲೇಡು ವಿದ್ಯಾಭ್ಯಾಸ ಮಂತೇರು. ವೃತ್ತಿ ಜೀವನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಡು ಸೇವಾ ನಿರತರಾದ ವೃತ್ತಿ ಜೀವನ ಶುರುಮಂತಿನ ಮೇಲ್ವಿಚಾರಕರಾದ ಯೋಜನಾಧಿಕಾರಿಯಾದ ಇತ್ತ SDM ಶಿಕ್ಷಣ ಸಂಸ್ಥೆದ ಶ್ರೀ ಸಿದ್ಧವನ ಗುರುಕುಲಡ್ ಮುಖ್ಯ ಪಾಲಕರಾದ ಕರ್ತವ್ಯ ನಿರ್ವಹಣೆ ಮಂತೊಂದುಲ್ಲೇರು. ಸರ್ ಇತ್ತ ಇರೆದ್ದು ಪಾತ್ರ ಸರ್ ಮಾತ್ರ ಕೇಶವಣ್ಣ ಒಂದೇ ನಿಮಿಷ. ಕೇಶವಣ್ಣ ಹಲೋ ಕೇಂದ್ರ ಇಲ್ಲ ತುಳುನಾಡದ ಬಂಧುಗಳಿಗೆ ಪ್ರೀತಿದ ನಮನಲ್ಲಿ. ಕೇಶವಣ್ಣ ಸಂತೋಷದ ವಿಚಾರ ಬಣ್ಣ ಏನಪ್ಪ ಮಾಚಾರ ಗೋಪಾಲ್ ನಾಯ್ಕರ್ಪಣದು ಬಹುಶಃ ಕೇಶವರ್ನ ಪರಿಚಯ ಮನ್ಪುನಾಗ ಬೊಕ್ಕೊಂಜಿ ವಿಷಯ. ನಮಸ್ತೆ ಮಾಧವಣ್ಣ. ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಕೇಶವಣ್ಣನ ಪರಿಚಯ ಮನ್ಪುನಾಗ ನಾನೊಂಜಿ ಬಾರಿ ಮುಖ್ಯ ವಿಷಯ ಪನಿಯರಂಡು ನಮ್ಮ ಸಿರಿಪಾರ್ದನನು ಪಂತನ ಮಾಚಾರು ಗೋಪಾಲ್ ನಾಯ್ಕರ್ ಫಿನ್ಲ್ಯಾಂಡ್ ದೇಶದ ಲಾರಿ ಹಾಂಕೋ ಬತ್ತದ ರೆಕಾರ್ಡ್ ಮಲ್ತನ 42 ಗಂಟೆ ನಿರಂತರವಾಯಿನ ಸಿರಿಪಾರ್ದನನು ಪಂತನ ಗೋಪಾಲ್ ನಾಯ್ಕರ್ನ ಸುಪುತ್ರರು ಶ್ರೀ ಕೇಶವ ನಾಯ್ಕರ್ ಒಂದಿನ ಸೇರ್ಪಾಯರ ಬಯಸೊಂದಿಲ್ಲ. ಮತ್ತೆ ಸಂತೋಷ ಮಾಧವನ ಬಹುಶಃ ಇತ್ತು ಮಾಧವನ ಪನ್ಲೆಕ್ಕನೆ ಏನಪ್ಪ ಇದು ಮಾಚಾರ ಗೋಪಾಲ್ ನಾಯ್ಕರ್ ಪಂಡ ಸುಮಾರು 85 ವರ್ಷ ನಡೀತೆ ಇತ್ತೆ ಇಲ್ಲಡಿಲ್ಲರು ಪಂಡ ಹೂ ವ್ಯವಹಾರ ಮಲ್ಪರ ಒಂದಿದ್ದಾರೆ ಇಲ್ಲಿ ಬಿಡ್ದು ಬೇತೆ ಕೋಪಿಲೆಕ್ಕ ಇಚ್ಚಿರಾರೆ ತುಳು ಈ ಅಭಿಮಾನ ಇಂಕ ಇಂಚೆ ಬತ್ತನ್ ಪಂಡ ಏನ್ ಅಪ್ಪಡದೆ ಬತ್ತಂಡು ತುಳುತ ಬಗ್ಗೆ ಮಸ್ತ್ ಬೇಲೆ ಬೆಂತಿನಾರು ಅವರಿಗೆ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ 2009 ತಿಕ್ಕದಂಡೆ ತುಳುತ್ತು ಮಲ್ತಿನ ಚಿತ್ನ ಅವ್ರನ್ನ ನಾವೆಲ್ಲ ಸಾಧನೆಗಾದ ಮಸ್ತ್ ಜನ ಗೌರವಿಸದಿರು. ಮಾಧವನ ಪನ್ಲೆಕ್ಕನೆ ನೀ ಫಿನ್ಲ್ಯಾಂಡ್ ಲಾರಿ ಹಾಂಕೋ ಅನೆಲಿ ಹಾಂಕೋ ಇಂಚಿನಕ್ಕೆ ಬರ್ತದೆ ಇನಿ ತುರ್ಕು ವಿಶ್ವವಿದ್ಯಾನಿಲಯದ ತುಳುನಾಡ ಹೋಮರ್ ಪನ್ಮಂಚಿನ ಒಂಜಿ ಬಿರುದುಲಾರೆ ಕೊರದಿತ್ತೇರು. ಇನಿ ಧರ್ಮಸ್ಥಳದ ಕಾವಂದಿರಾರೇನು ಅಭಿನಂದಿಸದಿರು. ನೆತ್ತ ಒಟ್ಟುಗಾರಿಗೆ ಮಸ್ತ್ ಉಮೇದು ಕೊರ್ದು ಸಹಕಾರ ಕೊರ್ನಾರು ವಿವೇಕ ರೈ ಚಿನ್ನಪ್ಪ ಗೌಡ್ರು ಮಕ್ಕಳು ಮಾತಾಡ್ತಾರೆ ಸುದ್ದಾಪಣ್ಣಾರು. ಇನಿ ಆ ಒಂಜಿ ದೃಷ್ಟಿಡ್ ಬಹುಶಃ ತುಳುತ ಮಲ್ಲ ಅಭಿಮಾನಿ ಅದೇನಿ ಒಳ್ಳೆ ತುಳುತ ಒವೇ ಕಾರ್ಯಕ್ರಮ ಪಡೆ ಖುಷಿಟ್ ಪಾಲ್ಪಡೆ ಒಂದಿಲ್ಲ. ಇನಿ ವಿಶೇಷವಾದ ಕನ್ನಡ ಇನಿ ನಮ್ಮ ಕಾರ್ಯಕ್ರಮದ ಸಂಯೋಜಕರಾಯನ ಮಾಧವ ಗೌಡ್ರು ಎನ್ನ ಬಾರಿ ಮಲ್ಲ ದೋಸ್ತಿಯಾರು ದಯಪಂಡ PUC ಬುಕ್ ಡಿಗ್ರಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಎಂಕ್ಲು ಒಟ್ಟಿಗೆ ಅಧ್ಯಯನ ಮಾಡ್ತಾನೆ ಮಹಾಮಲ್ಲ ಒಂಜಿ ಖುಷಿ ಅಂಕ ಮಾಧವರನೊಟ್ಟಿಗೆ ಇನ್ನು ಕಾರ್ಯಕ್ರಮ ಪಾಲ್ಪಡೆಯವರಾಗ ವಿಶೇಷವಾದ ಇನ್ನಿತ ಕಾರ್ಯಕ್ರಮಗಳ ಖುಷಿಟ್ಟು ಒತ್ತೊಂಡೇನೆ ದಯಪಂಡ ಈ ಒಂಜಿ ತುಳುನಾಡು ನಮ್ಮ ಕರಾವಳಿ ಭಾಗದ ಈ ಮೂಲ ತುಳುನಾಡು ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರ ಒಂದೇನು ಒರಿಪುನಂಚಿತ್ನ ಒಂಜಿ ಮಲ್ಲ ಪ್ರಯತ್ನ ಇನಿ ಈ ಒಂಜಿ ನಟ ಒಂದುಂಡು ಮೇಡಮ್ ಈತ ಮಸ್ತ್ ಪಾತಿರಿಯರಾರು ಮಸ್ತ್ ವಿಚಾರದ ಬಗ್ಗೆ ಏನ್ ತೆರಿಯುಂಡೆ ದಯಪಂಡ ಇನಿ ದೈವ ಶಕ್ತಿ ದೈವ ಬೊಕ ದೇವೇರು ನೆತ್ತ ಬಗ್ಗೆ ನಮ್ಮ ತೂಪುನಲ್ಲಿ ತಂಡ
ಸೊ ದೈವ ನಮ್ಮ ಫಸ್ಟ್ ಪನ್ನೊಂದುಲ್ಲ ಸುರುಕೆ ಪನ್ನೊಂದುಲ್ಲ ದೇವೇರಿಂದ ಬುಕ್ಕ ಪನ್ನೊಂದುಲ್ಲ ದಯಪಂಡ ಇನಿ ದೇವೇರ ಶಾಂತ ಸ್ವಭಾವಡ್ ನಮಕ್ ತೋಜಿರ್ನಂಡ ದೈವಿ ಶಕ್ತಿ ಮಸ್ತ್ ನಮಕೊಂಜಿ ಪೋಡಿಗೆದ ರೀತಿಗೆ ತೋಜ್ಪವೊಂದುಂಡು ಬಹುಶಃ ನಮ್ಮ ಒಂದು ಕಲ್ಪನೆ ಆದಿತ್ತು ಈ ವಿಚಾರದ ಪಂಚಿತ್ನ ಹಮ್ಮಲ್ 65 kg ದಯಪಂಡ ನೆತ್ತ ಬಗ್ಗೆ ಮಲ್ಲ ಮಸ್ತ್ ತೆರಿ ನಕ್ಲು ಮಸ್ತ್ ಅಧ್ಯಯನ ಮಲ್ತ ನಕ್ಲು ವಸ್ತುನಿವೆ ಎನ್ನ ದಯಪಂಡ ಯಾನಿನವರಿ ಜೋಕುಲೊಟ್ಟಿಗೆ ಪಾಲಕ ಆದ್ ಸಿದ್ಧವನ ಗುರುಕುಲಡ್ ಪಾಲಕ ಆದ್ ಬೇಲದಂತ ಒಂದುಲ್ಲೆ ಅಂಚರ್ದೆ ಇನ್ನು ಮೇಡಮ್ ಪನ್ನಂಚಿತ್ತ ಮಸ್ತ್ ವಿಚಾರಲೆ ಎಂಕ್ಲೆಲ್ಲ ಈ ವಿಷಯ ಆಡ್ತೀರಿ ಈ ರೀತಿ ನಮ್ಮ ಒಂಜಿ ತುಳುನಾಡಡೆ ಇನಿ ದೈವ ಶಕ್ತಿಲು ಎಂಚ ಪ್ರಭಾವ ಬೀರೊಂದುಲ್ಲ ದೈವ ಶಕ್ತಿನಿ ಇನ್ನು ಜನಕ್ಲೆ ಎಂಚ ಆರಾಧನೆ ಮಲ್ತೊಂದುಲ್ಲೇರು ಬಹುಶಃ ಎನ್ನ ಒಂಜಿ ನಿರೀಕ್ಷೆ ಎಂಚ ಪಂಡ ಈ ವೈಜ್ಞಾನಿಕ ಯುಗಡ್ ಜೋಕುಲು ನನಾತ್ ಬುಲೆನ್ ಬತ್ತಿಲೆಕ್ಕನೆ ಈ ನಮ್ಮ ಸಂಸ್ಕೃತಿ ಇಂಚಿನ ಉಂಡ ಅವು ದೂರವನ್ ಬರೋಂದುಂಡು ಇನಿ ಜೋಕ್ಲೆಗೆ ಈ ಭೂತ ಪಂಡದಾದ ದೈವ ಪಂಡದಾದ ಐತ ಸಂಸ್ಕಾರ ಪಂಡ ಇಂಚಿನವು ಐತ ಐನ ಆಚಾರ ಪಂಡ ಇಂಚಿನ ವಿಚಾರ ಪಂಡ ಇಂಚಿನವು ಪಂಡ ಈ ಜೋಕ್ಲೆಗೆ ಈ ಮರತ್ ಬೋಂದುಂಡವು ಇನ್ನು ಏರು ಈ ಬಗ್ಗೆ ಆಸಕ್ತಿ ದೀರ್ ಮಲ್ತೊಂದುಲ್ಲೇರು ಪಂಡ ಈ ನಮ್ಮ ಇತ್ತೆ ಏರು ದುಂಬುದ ಒಂದು ಪೀಳಿಗೆ ಉಂಡ ಅಕಲ್ ಮಾತ್ರ ಮಲ್ತೊಂದುಲ್ಲೇರು ನಿನ್ನ ಈ ಜೋಕಲೆಗೆ ಅನಾಥ ತೆರಿಪದು ಈ ಜೋಕಲೆಗೆ ನಮ್ಮ ಭೂತಾರಾಧನೆ ಪಂಡದಾದ ಈ ದೈವಿ ಶಕ್ತಿ ಪಂಡದಾದ ದೇವೇರ್ನ ಕಾರ್ಣಿಕ ಪಂಡ ಇಂಚ ದೈವದ ಕಾರ್ಣಿಕ ಪಂಡ ಇಂಚ ನನಾತ್ ಜೋಕುಲು ತೆರೆಯೋಣ ಅಂದಂಡ ಅವು ನನಲ ದುಂಪುವರ ಸಾಧ್ಯತೆ ಉಂಡು ಇಜಿ ನಂಡ ನಮಕ್ ಒಂಜ ಕೋಡಿಗೆದ ಟೈಪ್ ದಯಪಂಡ ಈ ಸಂಸ್ಕೃತಿ ಏಪ ಉಂತುನದನ್ನ ಅಂಚರ್ದ ಆ ಉಂತುನಂಚಿನ ಪ್ರಕ್ರಿಯೆಯನ್ನು ಅವರ ಬಲ್ಲಿ ಅವರದಾದ ಈ ಮೂಲಕ ದಯಪಂಡ ಹಿಂದಿನ ಮಕ್ಕಳ ಮುಂದಿನ ಜನಾಂಗ ಬನ್ಲಿಕ್ಕ ಆ ಜೋಕುಲೆಗೆ ಆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಗೊತ್ತಾವಡು ಇನಿ ಈ ದೈವ ಶಕ್ತಿನ ನಮ್ಮ ಪ್ರತಿ ಊರಿ ಇಲ್ಲಲ್ಲ ಇನಿ ಒಂಜಿ ಮರತ ಮೊದಲಡಾದಿಪ್ಪು ಅತನಂಡ ಇಲ್ಲಡೆ ಮನೆ ಮಂಚವಡಾದಿ ದೀದ್ ನಮ್ಮ ಇನಿ ಆರಾಧನೆ ಮಲ್ತೊಂದುಲ್ಲ ಇನ್ನೇನು ಜೋಕ್ಲೆಗೆ ತೋಜ್ಪಾದನ ಮೂಲಕ ಆ ಬಲಸುನ ಕ್ರಮ ದಿಪ್ಪು ಆ ದೈವನ ಪಾರಿ ಪಂಡದು ನಮ್ಮ ಆರಾಧನೆ ಮಲ್ಪನಂಚಿನ ರೀತಿ ಆದಿಪ್ಪು ಇನ್ನೇನು ಜೋಕ್ಲೆಗೆ ನನಾತು ತೆರಿಪೌಡು ದಯಪಂಡ ಎಂಕ ಇಂಚಿಪ ಒಂಜಿ ಯೂಟ್ಯೂಬ್ ತೂಯಾನು ಮಸ್ತ್ ಒಂಜಿ ಎಲ್ಲಿ 10ನೇ ಕ್ಲಾಸ್ ಹುಡುಗಿ ಆ ದೈವದ ಬಗ್ಗೆ ಮಹಾಮಾಲ ಒಂಜಿ ರೀತಿಡ್ ಪಾರಿ ಪೊರ್ಲುಡು ಆ ಒಂಜಿ ಪಾರಿ ಪಂಪನಂಚಿನ ಒಂಜಿ ಕ್ರಮನ್ ತೂಯಾನು ಸೊ ಈ ಅಭಿಪ್ರಾಯ ನಮ್ಮ ಜೋಕುಲ್ದ ಬರೋಡು ಆಯ್ನಾತ್ ಆಸಕ್ತಿ ಬರೋಡು ಜೋಕುಲು ನೆಟ್ ಹಾಲು ಪಡೆಯೋಡು ಆ ಹುಡುಗನ ಆಸಕ್ತಿ ತೋದು ಮಸ್ತ್ ಖುಷಿ ಆಂಡೆ ಆಗಿತ್ತು ನಂಚಿನ ಒಂಜಿ ಆಸಕ್ತಿ ಅಂಚಾರ್ದು ಈ ನಮ್ಮ ತುಳು ಸಂಸ್ಕೃತಿ ಏಪಲ ಅವು ಮರಪರ ಬಲ್ಲಿ ತುಳು ಸಂಸ್ಕೃತಿ ನನಾತ್ ಅವು ಒರಿಯೋಡು ಐಕ್ ನಮ್ಮ ತುಳುವೇರಾದು ನಮ್ಮ ಟೈಮೀರ್ನ ಶಕ್ತಿ ಇಂಚಿನುಂಡ ಐನ್ ನಮ್ಮ ಈ ಒಂಜಿ ಇಂಚಿತ್ನ ಕಾರ್ಯಕ್ರಮ ನಮ್ಮ ಉತ್ತೇಜನ ಕೊರಕ ನಂಚಿನ ಒಂಜಿ ಭರವಸೆದೊಟ್ಟಿಗೆ ಬಹುಶಃ ಮ್ಯೂಟ್ ಅಂಡ್ ತೋಜುಡು ಸರ್ ಕೇನುಜ್ಜಿ ಸರ್ ಅನ್ಮ್ಯೂಟ್ ಮಲ್ಪುವರ ಕೇನೊಂದಿಜ್ಜಿ ನಮಕಿನ್ನ ಸಾಧ್ಯತೆ ಆಸಕ್ತಿ ಉಂಟು ಅಂಚರ್ದು ಈ ಸಂಸ್ಕೃತಿ ತುಳುನಾಡದ ನನಾತ್ ಒರಿದು ಬರಡಂದು ಏನು ಮಾತಾಡ ಕಲಕಲಿಗೆ ಇನ್ನೊಂದು ಇನ್ನಿತ ಕಾರ್ಯಕ್ರಮಗೆ ಏನು ಪ್ರೀತಿಡೆ ಆಮಂತ್ರಿಸೋದು ಪಾತ್ರ ಅವಕಾಶ ಕೊಡಂಚಿತ್ನ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕನ್ನಡ ವಿಭಾಗದ ಮುಖ್ಯಸ್ಥರು ಅದೇ ರೀತಿ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾಯನಂಚಿತ್ನ ಡಾಕ್ಟರ್ ಮಾಧವಗೌಡ ಆರೋಗ್ಯ ಕಾರಣ ಬಳಗದ ಕಲೆಗೆ ಎನ್ನ ಉಡಲು ದಿಂಜಿನ ಸೊಲ್ಮೆಲೆಯನ್ನು ಸಲ್ಲಿಸ ಒಂದು ತುಳು ಸಂಸ್ಕೃತಿ ಮರಪರ ಬಲ್ಲಿ ನನಾತು ಒರಿಕೊಡು ಪಂಡಿನ ಇರ್ನ ಅಭಿಪ್ರಾಯಗಳು ಧನ್ಯವಾದ ಸರ್. ಇತ್ತೆ ಮಾನಾದಿಗೆದ ಬಿನ್ನೆರಾದ ಸೇರುಡಿತ್ತಿನ ಶ್ರೀ ಪ್ರಕಾಶ್ ನಾರಾಯಣ ರಾವ್ ತಾಂತ್ರಿಕ ದೋಷಡ್ ತಾಂತ್ರಿಕ ಕಾರಣಡ್ ಸೇರಿಯರ ಆ ಒಂದಿಜ್ಜಿ ತೋಜುಂಡು ಮುಂದುವರಿ ನೆಕ್ಸ್ಟ್ ಈ ಲೇಸದ ಗುಡ್ಕಾರ್ಮೆ ವಯಸ್ಸೊಂದು ಈತ್ನೇಟ ಈ ಲೇಸನ್ನು ನಡಪಾದು ಕೊರ್ನ ಡಾಕ್ಟರ್ ವಿಶ್ವನಾಥ ಪಿ ಮೇರೆಡ್ದು ಇತ್ತ ಗುಡ್ಕಾರ್ಮೆದ ಮದಿಕು ಮೇರು 32 ವರ್ಷದಿಂಚಿ ಬೋಧನಾ ಕ್ಷೇತ್ರಡ್ ಉಳ್ಳೇರು 5 ವರ್ಷ NSS ಆಫೀಸರ್ ಬೇಲೆ ಮಂತಿದ್ದೇರು 10 ವರ್ಷ ರೋವರ್ ಅಂಡ್ ರೇಂಜರ್ಸ್ ಆಫೀಸರ್ ಆದ ಬೇಲೆ ಮಂತಿದ್ದೇರು
ಕೆಮಿಸ್ಟ್ರಿ ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾದ ದೇಲೆ ಮನ್ಸಿದ್ದೀರು. ಯುಜಿಸಿದ ಮುಜಿ ಪ್ರಾಜೆಕ್ಟ್ಲ ಮನ್ಸಿದ್ದೀರು. 25 ಹೆಚ್ಚ ಸಂಶೋಧನಾ ಬರವಲು ಪ್ರಕಟ ಆತನು. ಮೇರ್ನ ನೇತೃತ್ವಡು ಒಂಜಿ ಎಂಫಿಲ್ ಬೊಕ ಒಂಜಿ PhD ಲ ಆತನು. ಮಣ್ಣು ಬೊಕ ನೀರು ಪರಿಶೀಲನಾ ಕೇಂದ್ರದ ಸಂಯೋಜಕರ್ಲ ಆದುಲ್ಲೇರು. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ಉಜಿರೆಡ್ ಕರಿನ 2 ವರ್ಷದಿಂಚಿ ಸ್ನಾತಕೋತ್ತರ ವಿಭಾಗದ ಡೀನ್ ಆದ್ಲ ಕಾರ್ಯನಿರ್ವಹಿಸ್ತಾ ಒಂದುಲ್ಲೇರು. ಸರ್ ಇತ್ತೆ ಇರೇಡ್ ಪಾತ್ರ ಸರ್. ವಿಶ್ವನಾಥ್ ಸರ್. ಬ್ರಹ್ಮ ಬಲಾಂಡಿ ಒಂಜಿ ಸಾಂಸ್ಕೃತಿಕ ಶಕ್ತಿ. ಈ ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದಿಪ್ಪನ ಮಾತೆರೆಗ್ಲ ಎನ್ನ ಪ್ರೀತಿದ ಸೊಲ್ಮೆಲು ನಿಕ್ಲೆಗ್ ಮಾತೆರೆಗ್ಲ ಗುತ್ತಿತ್ಲೆ ಕೊನೆ ನಾಗಾರಾಧನೆ ಬೊಕ್ಕ ಭೂತಾರಾಧನೆ ತುಳುನಾಡುದ ನೆಲಮೂಲದ ಒಂಜಿ ಆರಾಧನಾ ಪರಂಪರೆ. ಒಂದು ರಡ್ಡುಲ ಒಂಜಿ ಪ್ರಕೃತಿ ಪರವಾಯಿನ ಜೀವಪರವಾಯಿನ ಆರಾಧನಾ ಸಂಸ್ಕೃತಿ ಎಂದು ಪಂಡ ತಪ್ಪಾವಂದು ಮೌಖಿಕ ಪರಂಪರೆದ ಕಾಲೊಡ್ದು ಬತ್ತನ ನಾಗಾರಾಧನೆ ಅಂಚನೆ ಭೂತಾರಾಧನೆ ನೇನ ಸಂಬಂಧಿಸೈನ 21ನೇ ಶತಮಾನೋಡು ಮಸ್ತ್ ಅಧ್ಯಯನ ನಡತದ ನಾವು ನಿಕ್ಲೆಗೆ ಪೂರ ಗೊತ್ತಿತ್ತಿನ ವಿಷಯ. ತುಳುನಾಡು ವ್ಯಾಪಕವಾದ ಭೂತಾರಾಧನೆ ಜೊತೆಗೆ ದೈವಾರಾಧನೆ ಇನಿಕಲ ನಡತೊಂದುಂಡು. ಅಂಚನೆ ದೈವಾರಾಧನೆ ಮಸ್ತ್ ರೀತಿಡು ನಡತೊಂದುಂಡು. ಬ್ರಹ್ಮ ಬಲಾಂಡಿ ಪನ್ಪುನ ಒಂಜಿ ಕಾರ್ಣಿಕದ ದೈವ ಪನ್ಪುನೆನ್ ಇನಿತ ಸಂಪನ್ಮೂಲ ವ್ಯಕ್ತಿ ಆಯ್ನ ಶ್ರೀಮತಿ ಅಕ್ಷಯ ಮೇರು ಬಾರಿ ಪೊರ್ಲುಡು ವಿವರಿಸದೇರು ಆರು ನಾಡು ಬಲಾಂಡಿ ಆಯ್ನ ಕತೆ ಅವು ಎಂಚ ಆಯ್ನ ಅವೇ ರೀತಿ ಆ ಬಲಾಂಡಿನ ಕಾರ್ಣಿಕದ ಬಗ್ಗೆ ಆಯ್ನ ಶಕ್ತಿದ ಬಗ್ಗೆ ಭೂತಾರಾಧನೆ ಎಂಚ ಪ್ರಾರಂಭ ಅಂಡು ನೇನ ಬಗ್ಗೆ ಶ್ರೀ ಕ್ಷೇತ್ರ ಪೆರಾರ ಮೂಲು ದೈವದ ಉದ್ಭವ ಆಯ್ನ ಎಂಚ ಅವೇ ರೀತಿ ತುಳುನಾಡು 4 ನ್ಯಾಯಪೀಠ ವಾರೀತಿಡು ನಡತೊಂದಿತ್ತುಂಡು ಅವು ಇತ್ತೆದ ನ್ಯಾಯಪೀಠಗೊಂಜಿ ಬುನಾದಿಯಾದ ಇತ್ತುಂಡು ಪನ್ಪುನೇನು ಬಾರಿ ಶೋಕುಡು ವಿವರಣೆ ಮಲ್ತೇರು. ಆರು ನೇನ ಬಗ್ಗೆ ಪನ್ನೆಡ್ದು ಬೊಕ್ಕ ನನ್ನ ಪಾತೆರ್ರ ದಾಲ ಒರಿದುಜಿ ಈ ವಿಷಯಡು ಒಂದು ಎನ್ನ ಅನಿಸಿಕೆ. ಇಂಚನೆ ನಮ್ಮ ತೂವೊಂದು ಪೋಂಡ ತುಳುನಾಡುದ ಒಂಜೊಂಜಿ ಬಾಗೋಡು ಒಂಜೊಂಜಿ ಪುದರದ ದೈವಲೇನು ನಮ್ಮ ಪೂರ ಬಾರಿ ಭಯ ಭಕ್ತಿಡು ಆರಾಧನೆ ಮಲ್ತೊಂದು ಉಲ್ಲ ಒಂದು ನಮ್ಮ ಈ ತುಳುನಾಡುದ ಒಂಜಿ ವಿಶೇಷತೆ ಎಂದು ಪನೋಲಿ. ನಮ್ಮ ಒಟ್ಟಾರೆ ತುಳುನಾಡುದ ನೆಲ ನೀರು ಬುಲೆಸಲೆ ಒಂದು ಬೋಡಿತ್ತನಾತು ಸಮೃದ್ಧವಾದ ಉಂಡು ಸಾಮರಸ್ಯದ ಬದುಕುಂಡು ಒಂದು ಪಂಡ ನೆಕ್ಕು ಪೂರ ಕಾರಣ ನಮ್ಮ ಭೂತಾರಾಧನೆ ನಾಗಾರಾಧನೆ ಎಂದು ಪಣುಲಿ. ಅಂಚನೆ ಭೂತಾರಾಧನೆ ನಾಗಾರಾಧನೆ ಒಂದು ಪೂರ ಇತ್ತನೆಡ್ದಾದು ನನ್ನ ಈ ಜಾತಿ ಮತ ಭೇದ ಇಜ್ಜಂದೆ ಮಾತಿರ್ಲ ಆರೋಧನೆ ಮಲ್ತೊಂದಿಪ್ಪನವು ಒಂಜಿ ಸಂತೋಷದ ವಿಷಯ. ಈ ಕಾರ್ಯಕ್ರಮಡು ಏನು ನೇನ ಬಗ್ಗೆ ಈತ್ ಪಂಡದು ಎಂಕ್ ಈ ಕಾರ್ಯಕ್ರಮಡು ಒಂಜಿ ಪಾಲ್ಪಡೆವರ ಅವಕಾಶ ಮಲ್ತದ ಕೊರ್ನ ಡಾಕ್ಟರ್ ಮಾಧವ MK ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ನೆಕ್ ಸಂಬಂಧಪಟ್ಟನ ಮಾತೆರೆಗ್ಲ ಇನ್ನ ವಿಶೇಷವಾಯಿನ ಸೊಲ್ಮೆಲೆನ ಸಂಧಿಸದು ಈ ತುಳುತ ಬಗ್ಗೆ ವಿಶೇಷವಾಯಿನ ಯಾನು ಅಧ್ಯಯನ ಮಲ್ಪಂದಿಪ್ಪನಿಡ್ದಾದು ವಿಶೇಷವಾದ ಎಂಕ್ ಗೊತ್ತಿತ್ತುಜಿ. ಇನಿ ಈ ಶ್ರೀ ಕ್ಷೇತ್ರ ಪೆರಾರದ ಬಗ್ಗೆ ಈ ಕತೆ ಐನ ವಿಷಯಡು ಸುಮಾರು ವಿಷಯ ಗೊತ್ತಾಂಡು ಅನ್ಪಂಡದು ಇನಿತ ಸಂಪನ್ಮೂಲ ವ್ಯಕ್ತಿ ಆಯ್ನ ಅಕ್ಷಯ್ ಶೆಟ್ ಆರ್ ಬಾರಿ ಸೋಕು ವಿವರಣೆ ಕೊರಿಯರು ಪಂಡದು ಅರೆನ್ ಈ ಪೊರ್ತುಡು ನೆನೆತೊಂದು ಎನ್ನ ಪಾತೆರನ್ನು ಉಂತದು ಮಾತೆರೆಗ್ಲ ಸೊಲ್ಮೆಲ್. ಇರ್ನ ಗುರ್ಕಾರ್ಮೆದ ಮದಿಪುಗು ಧನ್ಯವಾದ ಸರ್. ಇತ್ತೆ ಲೇಸ್ತ ಮುಗಿತಲಗು ಬರೊಂದುಲ್ಲ ಇತ್ತೆ ಬತ್ತಿ ಬಿನ್ನೆರೆಗೆ ಧನ್ಯವಾದ. ಸೊನ್ಪನೆ ಎಗ್ಗೆದ ಗೇನದ ಕೊಲಬುದ ಪರಪು ಲೇಸದ ಗುರ್ಕಾರ್ಮೆನು ವಹಿಸೊಂದು ಈ ಲೇಸನು ಪೊರ್ಲು ಮಂತು ಪೊರ್ನ
ಡಾಕ್ಟರ್ ವಿಶ್ವನಾಥ ಪಿ ಮೇರೆಗ್ ರಡ್ ಸಂಸ್ಥೆಲದ ಪರವಾದ ಅಂಚೆನೆ ಮಾತಾ ಇಷ್ಟೇರ್ನ ಪರವಾದ ದಿಂಜಿ ಉಡಲ್ದ ಧನ್ಯವಾದ. ಈ ಲೇಸಿಡ್ ಗೇನದ ಪೊಲಬು ಕೊರ್ನ ಶ್ರೀಮತಿ ಅಕ್ಷಯ ಆರ್ ಶೆಟ್ಟಿ ಮೇರೆಗ್ಲ ದಿಂಜಿ ಉಡಲ್ದ ಧನ್ಯವಾದ. ಮಲ್ಲ ಬಿನ್ನೆರಾದ ಎಡ್ಡೆಪ್ಪುದ ಮದಿಪು ಕೊರ್ನ ಶ್ರೀ ಕೇಶವ ನಾಯ್ಕ್ ಮೇರೆಗ್ಲ ಉಡಲ್ ಜಿಂಜಿ ಧನ್ಯವಾದ. ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಅಂಚೆನೆ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಮೊಕ್ಲೆಗ್ಲ ದಿಂಜಿ ಉಡಲ್ದ ಧನ್ಯವಾದ. ಇನಿತ ಯಜ್ಞದ ಸಂಯೋಜಕರಾಯಿನ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್ ಮೊಕ್ಲೆಗ್ಲ ಮಾತೆರ್ನಲ ಪರವಾದ ಧನ್ಯವಾದ. ಈ ಲೇಸಿಗ್ ತಾಂತ್ರಿಕ ನೆರವು ಕೊರ್ನ ಸಾತ್ವಿಕ್ ಜೈನ್ ಮೆರೆಗ್ಲ ಧನ್ಯವಾದ. ಇನಿತ ವೆಬಿನಾರ್ದ ಲೆಪ್ಪೋಲೆನ್ ವಿನ್ಯಾಸ ಮಂತಿನ ನಮಿತಾ ಶ್ಯಾಮ್ ಮೆರೆಗ್ಲ ಧನ್ಯವಾದ. ಈ ಲೇಸಿಡ್ ಪಾಲ್ ಪಡೆಯೊಂದುಪ್ಪುನ ಮಾತಾ ತುಳುವ ಬಂಧುಲೆಗ್ಲ ಧನ್ಯವಾದ ಸಂದಾದ್ ಈ ಲೇಸಿಗ್ ಮುಗಿತಲದ ಚುಕ್ಕಿ ದೀಪೆ ಕುಡೋರ ಮಾತೆರೆಗ್ಲ ಧನ್ಯವಾದ.